ನಮಸ್ಕಾರ. ವಿಶೇಷ ಜನಧ್ವನಿದ ಇನ್ನಿತ ಈ ಸಂಚಿಕೆ ನಿಕಲಿನ ಮಾತಿರನ್ನು ಮೋಕೆದ ಓಡಾಡಿಯದು ಕೊನೊಂದಲೆ ಯಕ್ಷಗಾನ ಪನ್ಪಿನಂಚಿತ್ತಿನ ನಮ್ಮ ಪೆರ್ಮೆದ ಈ ಮಣ್ಣದ ಕಲೆತ ಬಗೆಟ್ ಪನೊಡಾಯಿನ ಒಂಜಿ ಸಂಗತಿ ಉಂಡು. ಬಹುಶಃ ಚೀನಾ ದೇಶದ ನಡತಿನಂಚಿತ್ತಿನ ಅಂತಾರಾಷ್ಟ್ರೀಯ ಒಂಜಿ ಸಮ್ಮೇಳನಡು ವಿಶ್ವದ ಪರಿಪೂರ್ಣ ಕಲೆ ಯಕ್ಷಗಾನ ಪನ್ಪಿನಂಚಿತ್ತಿನ ಒಂಜಿ ಘೋಷಣೆ ಆಪಿನವು ನಂಕ್ ವಿಶೇಷವಾದ ನಮ್ಮ ಕರ್ನಾಟಕದಾಗಲೇ ಕತ್ತಂದಂಡ ನಮ್ಮ ತುಳುವೆರಿಗೆ ಬಾರಿ ಪೆರ್ಮೆದ ಸಂಗತಿ. ಅಂಚಂದು ಯಕ್ಷಗಾನ ಪನ್ಪಿನವು ಖಾಲಿ ಕಲೆ ಮಾತ್ರ ಅತ್ತು ನಮ್ಮ ಈ ಜಿಲ್ಲೆಗೆ ಅತ್ತಂದಂಡ ನಮ್ಮ ತುಳುವೆರಿಗೆ ಆರಾಧನೆಲ ಅಂದು ನಮ್ಮ ನರ್ತನ ಸೇವೆ ಅಂದು ಪನ್ಪ ಅವು ದೈವಲಿಗೆ ಕಾರ್ಗೆ ಗಗ್ಗರ ಗೋಪಾದು ನೇಮಡು ನರ್ತನ ಮಲ್ತಿಂಡ ದೈವಲು ಎಂಚ ಖುಷಿಯಾಪನ ಅಂಚನೆ ವಿಶೇಷವಾದ ಮಂಗಳಾಂಬಿಕನ ನಡಿಟ್ಟು ಪಿಲಿತ ಏಸಬಾರ್ದು ನರ್ತನ ಮಲ್ತಿನಂದಾಂಡ ಕರಿದು ಪೋಪಿನ ಜೀವನ ಒರಿತು ಕೊರ್ಪೇರು ಪನ್ನೊಂಚಿತನ ನಂಬೊಲಿಗೆ ಅಂಚಂಡ ವಿಶೇಷವಾದ ಕಟೀಲ್ದ ಅಪ್ಪೆನ ಒಲ್ಲಾಲ್ದಿನ ನಡಿಟ್ಟು ಯಕ್ಷಗಾನ ಗೊಬ್ಬಾಣಂದಾಂಡ ಏತೇ ಮಲ್ಲ ಸಮಸ್ಯೆಲಿತ್ತಿನಂದಾಂಡ ದೂರ ಆಪುಣು ಸೀಖ್ ಸಂಕಟಡು ಒರಿದು ಬಚವಾದ ಪೋಪಿ ಪ್ರಾಣನೆ ಒರಿದು ಬರ್ಪುಣು ಅನ್ನಚ್ಚಿತಿನ ನಂಬೊಲಿಗೆಲ್ಲ ನಮ್ಮ ನಡುಟ್ಟುಂಡು ಅಂಚಾತ್ರ ಯಕ್ಷಗಾನ ನಾವು ಆರಾಧನೆದ ಒರುಟ್ಲ ನಾಂಕ್ ಉಂಡು. ಅಂಚಿತ್ತಿನ ಯಕ್ಷಗಾನ ಗೊಬ್ಬಾಡುಂದಂಡ ಆತು ಸುಲಭ ಜೈಕಲೊಂಜಿ ಯೋಗ ಭಾಗ್ಯ ಬೋರ್ಡು ವಿಶೇಷವಾದ ಇನ್ನಿತ ಒಂಜಿ ಕಾಲಮಾನೋಡು ಪನ್ಪುಣಂದಂಡ ಲಕ್ಷಗಟ್ಟಲೆದ ಖರ್ಚಿಲ ಉಂಡು. ಖರ್ಚಿದ ಸಾಧಿಲ ಅಂದು ಮನಸ್ಸಿತ್ತಿನಲ್ಲೂ ಗೊಬ್ಬಾರೆ ಆತು ಸುಲಭ ಜಾಂಡ ಯಕ್ಷಗಾನನು ಇಲ್ಲಡು ಗೊಬ್ಬವನು ಅಂಚಿತನೊಂಜಿ ಅವಕಾಶವನ್ನು ಬಹುಶಃ ಆ ಯಕ್ಷಗಾನದ ಮೇಳದಕ್ಕೂ ಮಲ್ಪಾದು ಕೊಡ್ತೀರಿ. ಚಿಕ್ಕ ಮೇಳ ಪನ್ನೊಂಚಿತ್ತಂಜಿ ಪುದರ್ಡು ಒಂಜಿ 10-20 ನಿಮಿಷದೊಲೈಡು ಇಲ್ಲದವೆಲ್ಲ ಬತ್ತದು ಒಂಜಿ ಎಲ್ಲಿಯ ಪ್ರಸಂಗನು ಗೊಬ್ಬಾದು ಆ ಒಂಜಿ ಚಿಕ್ಕ ಮೇಳದಕ್ಕೂ ನಂಗೆ ಯಕ್ಷ ಆರಾಧನೆಗೆ ಅವಕಾಶ ಮಲ್ತು ಕೊರೊಂದುಲ್ಲೇರು ಒಂಜಿ ರೀತಿಡು ಅವಲ ಮಲ್ಲ ಮಟ್ಟದ ಸೇವೆ ಪಂಡಲ ತಪ್ಪ ಒಂದು ಬಂದಲು ಈ ಮಾತ ಪಾತೆರನ್ನು ದಾಯಪನೊಂದಲ್ಲ ಪಂಡ ಇನ್ನಿತ್ತ ಈ ಜನಧ್ವನಿಡು ಚಿಕ್ಕ ಮೇಳದ ಬಗೆಟ್ ಪಾತ್ರ ಕತೆ ಮಲ್ತೊಂದಲ್ಲ ನೆತ್ತ ಬಗೆಟ್ ಪಾತ್ರ ಕತೆ ಮಲ್ಪರೆ ತೆಂಕು ತಿಟ್ಟುದ ಚಿಕ್ಕ ಮೇಳದ ಒಕ್ಕೂಟದ ಗುರ್ಕಾರ್ಲ ನೆಂಚಿತನ ಪುಗಾರ್ತದ ಹಿರಿಯ ಯಕ್ಷಗಾನ ಕಲಾವಿದರ ನೆಂಚಿತನ ಸರಪಾಡಿ ಅಶೋಕ್ ಶೆಟ್ಟರ್ನ ಮಟ್ಟುಗುಲೇರು ಅಂಚನೆ ಆ ಒಂಜಿ ಒಕ್ಕೂಟದ ಕಾರ್ಯಂತರ ನೆಂಚಿತನ ಕುಮಾರ್ ಮಾಲೆಮಾರ್ನ ಮಟ್ಟುಗುಲೇರು ಅಂಚನೆ ಪನೌದ ಪಾಲವೇರ್ ಪಂಡ ಕೋಶಾಧಿಕಾರಿಲ ನೆಂಚಿತನ ದಿವಾಕರ್ ದಾಸ್ ಕಾವಳಕಟ್ಟೆನ ಮಟ್ಟುಗುಲೇರು ಮೂಜಿ ಜನನ ನಿಕಲ ಮಾತಿರ ಪರವಾದ ಮೋಕೆಡಿದುಕೊನೊಂದುಲೆ ಅಶೋಕಣ್ಣ ರೇಡು ಸುರು ಮಲ್ಪೆ ದೇವಣ್ಣ ಹಿರಿಯ ಯಕ್ಷಗಾನದ ಅರ್ಥದಾರಿಲ್ಲ ಅಂದು ಲೋಕ ಪುಗಾರ್ತಿ ಅಂದತೇನೋ ಕಲಾವಿದೆ ಯಕ್ಷಗಾನ ದ ಬಗೆಟ್ ಇರೋ ಒಂಜಿ ವಿಚಾರ ಸುರುಟಿಕೇನು ಹಿಡಿದು ಕ್ಯಾನ್ ಚಿಕ್ಕ ಮೇಳ ಬರ್ಪೆ ದಾಯಿ ಚಿಕ್ಕ ಮೇಳ ಬತ್ತ ಚಿಕ್ಕ ಮೇಳ ಬಂದು ಅನಿವಾರ್ಯ ಅಂದ ಆತಿಜವು ಒಂಜಿ ಕಾಲಡು ಬಡತನನೇ ಮಾತ ಇಲ್ಲಲ್ಲ ಐತಲೆ ಯಕ್ಷಗಾನಗೂ ಆಕರ್ಷಿತರಾದ ಕೆಲವು ಜೋಕ್ಲಾಟಿಗೆ ತಗಲ್ಬೋದು ಸೇರುಂಡೇರು ಅವು ಆಜು ತಿಂಗಳು ಅರೆಗಲ್ದ ಪುರ್ತಗೂ ಬಯಲಾಟನ ಟಿಕೆಟ್ ದಾಟನ ವಾವುಂದಿತ್ತಲೆ 10 ಜನಗ ಮೇಲ ಓಲೈಸೇರಂడి 10 ಜನ ಮೇಳ ಬುಗ್ಗಿಂಡು ಐದೊಕ್ಕ ಮರಿಯಲ್ಲದ ದಿನ ಕಷ್ಟದ ದಿನ ಆ ಪುರದ ಜೀವನ ಮಲ್ಪೋಡು ಬಂಜಿ ತಿಂಜೋಡು ಸ್ವಾಭಿಮಾನದ ಬದುಕವಡು ಖಂಡಿತ ಐನ ಜೊತೆ ಯಕ್ಷಗಾನನೇ ನಮ್ಮ ಪೋಷಣೆ ಮಲ್ಪನ ಕಲೆ ನಡೆದಾದ್ರ ಆ ಕಲೆಟ್ಟು ನನಾತ್ ಅಭಿವೃದ್ಧಿ ಪಡಿಸೇರಬೋಡದು ತಾನು ತೊಡಗಿಸ ಉಂಡು ಬೇತೆ ಇಲ್ಲಿಂದ ಪ್ರತಿ ಇಲ್ಲಲು ತುಂಬ ಒಂದಿಜ್ಜಾನ ಚಿಕ್ಕ ಮೇಳ ಒಂಜಿ ಊರ್ದೊಂಜಿ ಗುತ್ತು ಮರ ಇಲ್ಲಲು ಇಟ್ಟು ನಿರಕರ್ತಗಳು ಬತ್ತ ತಗೊಂಡಿದ್ದೇವೆ ಅವ್ರಿಗೆ ಅಲ್ಪದ ಗುರಿ ಕಾರ್ಯ ಯಜಮಾನೆ ಆಯಾ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತಿದ್ದೆ ಅವಳು ಅರ್ಧ ಗಂಟೆನ ಒಂಜಿ ಗಂಟೆನ ಗೊಬ್ಬುದು ಪ್ರದರ್ಶನ ಕೊರೊಂದಿದ್ದಾರೆ ಒಂಜಿ ಎಲ್ಲ ಕಥಾವಸ್ತುನು ನೀತಿ ಬೋಧನೆದ ಕಥಾವಸ್ತುನ ಆಯ್ಕೆ ಮಾಡ್ತಿದ್ದಾರೆ. ಕಲಾವಿದಾಗ ಬದುಕಿರ ಮಾಡೋದು ಅನಿವಾರ್ಯ ಅಣ್ಣ ಅಂಚದವು ಅಂಚನೆ ಬೆಳವಣಿಗೆ ಆವಂದ ಒಂದು ಭಾರಿನಕ್ಕೆ ಸಾವಿರಾರು ವರ್ಷದ ಇತಿಹಾಸ ಇಜ್ಜಿ ಯಕ್ಷಗಾನದ ಇತಿಹಾಸನಕ್ಕೆ ಜಿಲ್ಲೆಕ್ಕೆ ಇಂಚಿಪ ಒಂಜಿ 2 ತಲೆಮಾರಿಗೆ ದುಂಬು ಆರಂಭನೆ ನಿರ್ದಿಷ್ಟವಾದ ಒಂಜಿ ಜಾಗಲ ಉಂಡು ಒಲ್ಪರ್ದ ಆರಂಭ ಮಾಡೋದು ಕಾಸರಗೋಡದ ಬಾಯಾರ್ದಲ್ಪರ್ದ ಆರಂಭ ಮಾಡ್ಬಿಟ್ಟು ಒಂಜಿ ಪ್ರತೀತಿ ಉಂಡು ಐದು ಪಿರಾವು ಇತ್ತನ ಬಂದ್ಬಿಡಕ್ಕೆ ನಂಗೆ ಆಧಾರ ಹೆಚ್ಚಿ ಅಂಚದ ಇಂಚಿಪ್ಪಾಯಿ ನಾವು ಅವು ಕಾಲಕ್ರಮೇಣ ಕಲಾವಿದರಿಗೆ ಒಂಜಿ ಪೂರಕಾಂಡೆ ಅಭ್ಯಾಸ ಮಲ್ಪಣಗಳಿಗೆ ಭಾಗವತಿಗೆ ಮಲ್ಪಣೆಗೆಲ್ಲ ಒಂಜಿ ಅವಕಾಶ ತಿಕ್ಕರು ಬೇತೆ ಜಾಗಡ್ಬೋದು ಪದ್ಯ ಪಂಡದ ಅದು ಯಾನ ಪದ್ಯನ ಅಭಿವೃದ್ಧಿ ಪಡಿಸ್ಯಾರ ಎಡ್ಡ ಮಲ್ಪರ ಒಂಜಿ ಅವಕಾಶ ಅಂಡಿ ಕಲಾವಿದರಿಗೆ ಸ್ತ್ರೀ ಪಾತ್ರ ಕೊಂಚ ಪುರುಷ ಪಾತ್ರ ಅಕ್ಕಲಿಗೆಲ್ಲ ಒಂಜಿ ಕಥಾ ವಸ್ತುದ ತಿಳುವಳಿಕೆ ಬರ್ಬೋದು ನಾಟ್ಯನು ಒಂಚೂರು ಎಡ್ಡ ಮಲ್ಪರ ಅವಕಾಶ ಇಟ್ಟು ಬೋಡನ ತಿಕ್ಕಂಡು ಈ ಕಾರಣಕ್ಕೋಸ್ಕರ ಚಿಕ್ಕ ಮೇಳ ಆರಂಭ ಹಾಡು ಪಂಪಣೇನು ಯಾನ ತೀರಿನಂಜಿನ ವಿಚಾರ ಖಂಡಿತ ಇತ್ತೆ ಇರು ಬಂಡರು ಜಾಲನೆ ಎನ್ನು ನಂಚಿನಿದೆ ಬಟ್ ಚಿಕ್ಕ ಮೇಳ ದಾಯಾಗ ಆದುಪ್ಪು ಬಂಡ ಆಜಿ ತಿಂಗೊಲ್ದಾತ ಕಲಾವಿದರಿಗೆ ದಾಲೆ ಬೇತೆ ಅಂದಿಜ್ಜಿ ಆದಾಯ ಇಜ್ಜಿ ಬಹುಶಃ ಬೆನ್ನದ ಕೆಲಸ ಮಲ್ಪ ನಚ್ಚಿತ್ತಿನ ಅನಿವಾರ್ಯಲಿತ್ತನು ಬಕ ಇನ್ನಿತ್ತ ಲೆಕ್ಕ ಯಕ್ಷಗಾನಗ ಸ್ಟಾರ್ ವ್ಯಾಲ್ಯೂ ಅನ್ನೋದಾದ ನಾವು ಖಂಡಿತವಾದ ಆ ಕಾಲು ಹಿಡಿತು ಜಿನಿ ಬರೀ ಕುಸಿತ ಸಂಗತಿ ಯಕ್ಷಗಾನ ಕಲಾವಿದರ ಬಂಡ ಸಿನಿಮಾ ಕಲಾವಿದರಿದ್ದು ಅಂಜಿ ಮಲ್ಲ ಸ್ಥಾನಡುಲ್ಲೇರು
ಅಂಡ್ ಈ ಚಿಕ್ಕ ಮೇಳ ಮಲ್ಪನ ಚಿತ್ತನ ಪಡ್ತಾರೆ ಆಯ್ತು ಒಂಜಾತ ನಿಬಂಧನೆ ಮಲ್ತದಾರ ನಿಕಲ್ನ ಒಕ್ಕೂಟ ದಾಯಗಾತ್ರ ನಿಬಂಧನೆ ನೆತ್ತ ಹಿನ್ನೆಲೆ ಪಣಪುನಾಡ ಚಿಕ್ಕ ಮೇಳ ಈ ಕಾರಣಕ್ಕೋಸ್ಕರ ಅಸ್ತಿತ್ವಕ್ಕೆ ಬತ್ತಿನ ಪಣಪಣ ಒಂದು ಹಿನ್ನೆಲೆಯನ್ನು ಬರಿಕಿದೀವಿ ಒಳಗ ಕಾಲಕ್ರಮೇಣ ದಾನೇಡ್ ಬಂಡ ಚಿಕ್ಕ ಮೇಳ ಪಣಪಣ ಸಂಖ್ಯೆ ಹೆಚ್ಚಾಡಿ ಒರಿಯರಿ ಮೂಜಿ ಮೂಜಿ ಚಿಕ್ಕ ಮೇಳ ಮಲ್ತದು ಸಂಪಾದನೆಗೆ ಒಂದೊಂದು ಮಾಧ್ಯಮ ಅಂತ ದಿತ್ತೊಡ್ಡೆ ಕಲೆತ ಮಿತ್ತದ ಅಭಿಮಾನತ್ತೆ ಐನ ಮಿತ್ತದ ಪೂಜ್ಯ ಭಾವನೆ ಎಡತ್ತೆ ಮರಿ ಒಂದು ಸಂಪಾದನೆ ಒರಿ ಒಂಚೂರು ಸಾಧ್ಯತೆ ಇತ್ತನೇ ಮೂಜಿ ಮೂಜಿ ತಂಡ ಕಟ್ಟದು ಐಟ್ ಸಂಪಾದನೆ ಐಲಲ್ಕೊಂಡೆ ಅವು ಚಿಕ್ಕ ಮೇಳ ತಿರುಗಾಟ ಬಲ್ತದ್ದು ಬರ್ತದೆ ಐನ ಸಂಪಾದನೆ ಒಂದು ಜಾತಾಕಲಿಗೆ ಸಂಭಾವನೆ ರೂಪದ ಕೊರ್ಪಣೆ ಒರಿನೇನು ಐದು ಒಂದಿತ್ತೆ ಒಂಜಿ ವ್ಯಾಪಾರಿ ಮನೋಭಾವನೆ ಅಡಿ ವಾಣಿಜ್ಯಗೂ ಬೋಡು ಅವು ಪರಿಣಾಮ ಧಾರಣೆ ಬಂಡ ಐಟ್ ಭಾರಿ ಲಾಭ ಉಂಟು ಚಿಕ್ಕ ಮೇಳ ಮಲ್ತಂದಾನ ಲಾಭ ಉಂಟು ಬಂಡದು ಪ್ರತಿಯೊರ್ಲೈಕ್ ಕೈಪಾಡಿ ಏರು ಕಲಾವಿದೆ ಹತ್ತಂದನ ಇಲ್ಲ ಕಲಾವಿದ ಹತ್ತಂದನ ಕೈಪಾಡಿ ಒಂಜಿ ರಡ್ಡು ಜನ ಹವ್ಯಾಸಿಲ ಏರ ಒಂಚೂರು ನಾಟ್ಯ ಗೊತ್ತುಂಡ ಇಜ್ಜ ಅಂಚಿನ ಕ್ಲೀನ್ ಮಾತ್ರ ಸೇರ್ಸ ಒಂದು ಚಿಕ್ಕ ಮೇಳದ ತಂಡ ಕಟ್ಟೊಂದು ಇಡೀ ಒಂಜಿ ದಂಧೆ ಅದು ಜನಕ್ಕಳಿಗೆ ಐಟ್ ಒಂಜಿ ರೀತಿದ ಜಿಗುಪ್ಸೆ ಬರ್ಬೋದು ಅಡ್ಡೆ ಮುಟ್ಟಾಂಡೆ ಆ ಪೊರ್ತಗೂ ಐಕೊಂಜಿ ವಿರೋಧಲ ಬರ್ತದೆ ಕೆಲವು ಭಾಗದ್ದು ಖಂಡಿತ ಚಿಕ್ಕ ಮೇಳವನ್ನು ಉಂತವಳು ಒಂದು ಪುರ ಭಾರಿ ಒಂಜಿ ರೀತಿದ ಶೋಷಣೆ ಒಂದೊಂದು ಈ ಮೂಲಕ ಒಂಜಿ ಇಲ್ಲಡೆ ಮೂಜಿ ಮೂಜಿ ತಂಡದಗಳು ಬರ್ಪಡೆ నేను ಉಂತವಡು ಬರ್ಪಣಂಚಿನ ಒಂದು ಅಭಿಪ್ರಾಯ ಬರ್ತದೆ ಆ ಪೊರ್ತಗೂ ನಿಜವಾದ ಕಲಾ ಸೇವೆ ಮಲ್ಪಣ ಚಿಕ್ಕ ಮೇಳೋಡಿ ಜೀವನೋಪಾಯ ಮಲ್ಪಣಗಳು ಪೂರ ಒಂಜಿ ರೀತಿದ ಅಕ್ಕಳಿಗೆ ಬೇಜಾರಾಂಡೆ ಈಗಲೂ ಹೆಂಚಿನ ಮಲ್ಪಡು ಚಿಕ್ಕ ಮೇಳ ಉಂತವಡು ಒಂಜಿ ಹಿಡಿದು ಜನಕ್ಕಲು ಏನ ಬಗ್ಗೆ ಧ್ವನಿ ದಿತ್ತೊಂದುರ್ಲೇರಿ ಈಗಲೂ ದಾದ ಜೀವನ ಹೆಂಚ ಮಲ್ಪಡೋದು ಕೇಂದ್ರ ಪುರ್ತಗೂ ಇತ ನಮ್ಮ ವೇದಿಕೆ ಪುನಃ ಕುಮಾರ ಮಾಲೆ ಮಾರಾದಿಪ್ಪು ದಿವಾಕರ್ ದಾಸ ದಿಪ್ಪು ನನ್ನೋರಿ ಈಗಲ್ಲ ಆತ್ಮೀಯ ರಮೇಶ್ ದಿನೇಶ್ ರೈ ಕಡಬ ಮಾತ ಬೇತೆ ಬೇತೆ ಕಲಾವಿದರು ಪೂರ ಸೇರ್ದು ನಮ್ಮ ಮಾತ ಚಿಕ್ಕ ಮೇಳದ ಒಂಜಿ ತಂಡದ ಲೆತ್ತದ ನೆತ್ತ ಬಗ್ಗೆ ಒಂಜಿ ಕೂಲಂಕುಷವನ್ನು ವಿಮರ್ಶೆ ಮಲ್ಪುಗ ಒಂದೇನೆ ಉಂತ ಎಂಚ ಮುಂದುವರ್ಸ ಒಂದು ಪೋಲಿ ಹತ್ತಂದೇನು ಉಂತವನ ಪರಿಸ್ಥಿತಿ ನಿರ್ಮಾಣ ಆಪುಂಡ ಅದು ಮಾಡ್ಬೋದು ಚಿಂತನೆ ಮಂಥನ ಮಲ್ಪರಬಾಡದು ಒಂಜಿ ಬಂಟ್ವಾಳದ ಬೀಚುಡು ಕೇಂದ್ರ ಸ್ಥಾನ ಮಲ್ತಂದು ಅವ್ರು ಮಾತ ಚಿಕ್ಕ ಮೇಳದ ತಂಡದಲ್ಲಿ ಎತ್ತದು ಅವ್ರು ಮೀಟಿಂಗ್ ಮಲ್ಪಣ ಬಹುತೇಕ ಕಲಾವಿದರು ಬಂಡೇರಿ ಚಿಕ್ಕ ಮೇಳ ಉಂತಾರ ಬುಡೊಚ್ಚಿ ಅದಾയത് ಚಿಕ್ಕ ಮೇಳ ಬೋಡು ಎಂಕ್ಳಿಗೆ ಬೇತೆ ಬದುಕಿನ ಸಾಧಿಜ್ಜಿ ಅಂದ ಪಣಪಣ ಅಕ್ಕಲ್ನ ಕಳಕಳಿಲಿಕ್ಕೆ ಅಂದನಗ ಎಂಕಲ್ ಅವು ಸರಿ ಅಂತ ಹೋಗಿನ ಅಪ್ಪ ನಮ್ಮ ಐನ ಬಗ್ಗೆ ಒಂದು ಕಾರ್ಯಾಚರಣೆ ಮಲ್ಪುಗ ಚಿಕ್ಕ ಮೇಳ ಉರಿಪೋಡು ನಾಡ ನಿಬಂಧನೆ ಪ್ರಕಾರ ನಡಪೋಡು ಅವು ಶಿಸ್ತುಬದ್ಧಾದಿಪ್ಪೋಡು ಐನ ನಿಯಮಾವಳಿ ಪ್ರಕಾರ ಚಿಕ್ಕ ಮೇಳ ಒರಿಪುನಾಡ ಎನ್ನೈಕ್ಕೆ ಸಹಮತ ಉಂಡು ಯಾನೈತೆ ಸಕ್ರಿಯ ಆಪೆ ಒಂಜಿ ವೇಳೆ ಅಂಚಿನ ವಿರೋಧ ಬತ್ತಂದಾನ ಐಕೆ ಉತ್ತರ ಕೊರ್ಕನಮ್ಮ ಬೇತಾರೆ ಬೇತಾರೆ ರೂಪದ ಉತ್ತರ ಕೊರ್ಕ ಅಂದ ಪಣಪಣ ಒಂಜಿ ನೆಲೆಟ್ಟು ಅವಳು ಮಾತ ಒಟ್ಟು ಸೇರಿದು ಸಮಿತಿ ರಚನೆ ಮಲ್ಪುಗಂದಾಡು ಸಮಿತಿದ ಅಧ್ಯಕ್ಷದಿಂದ ಏನನೇ ಬಂಡೇರಿ ಯಾನ್ ಬಂಡೆ ஒரு ಚೆಂಡತಾಲ ಚಿಕ್ಕ ಮೇಳಜ್ಜಿ ಎಂಕ ಅಗತ್ಯಲೇಜ್ಜಿ ಯಾನಿಗೆಲ್ಲ ಸಮಸ್ಯೆ ಬಣ್ಣ ಉಳ್ಳ ಈ ಜವು ಸಾಧ್ಯನೆ ಅಜ್ಜಿ ಈರೇ ಬೋರ್ಡು ಒಂದು ಪಣ್ಪಣ ಅಮ್ಮಗಳ ಮಾತ ಬೇಡಿಕೆಗೋಸ್ಕರ ಒಂದು ಗುರುಕಾರ ಅಧ್ಯಕ್ಷ ಸ್ಥಾನ ವಹಿಸೊಂಡೆ ಅದಕ್ಕೆ ಕೊಂಚ ನಿಯಮಾವಳಿ ಮಾತ ಅಭಿಪ್ರಾಯನ ಪೂರ ಒಟ್ಟು ಮಲ್ತದ ನಿಯಮಾವಳಿ ರೂಪಿಸಂಡು ಆ ನಿಯಮಾವಳಿ ಪ್ರಕಾರ ಇಣಿ ಚಿಕ್ಕ ಮೇಳ ಒಂಜಿ ರೀತಿಲಿ ನೂದಕ್ಕೆ ನೂದು ಸರಿ ಆತಂದು ಪಣೆ ಪ್ರಯತ್ನ ಉಂಟು ಪ್ರಯತ್ನ ಫಲವತಿ ಕಿಡಂಗಳಿಗೆ 175 ಭಾಗ ಯಶಸ್ವಿ ಆತೇನೆ ನಾನು 25 ಭಾಗದತ್ತಿ ನನ್ನೆಲ್ಲ ಅಶಿಸ್ತು ಉಂಡು ಕೆಲವು ನಿಯಮಾವಳಿನ ಮೀರ್ದು ಕೆಲವು ಜನ ಉಳ್ಳೇರಿ ಮತ್ತೆ ಕಡಿವಾಣ ಬಣ್ಣ ವ್ಯವಸ್ಥೆನ ಹಂತ ಹಂತದ ಮಲ್ತೊಂದುಲ್ಲ ಖಂಡಿತ ಒಂಜಿ ಭಾಗಡು ಧಾರ್ಮಿಕ ಕ್ಷೇತ್ರ ಒಂಜಿ ದೇವಸ್ಥಾನದ ಪುದರ್ಪಾಡದ ಚಿಕ್ಕ ಮೇಳ ಬಿದ್ದಾಡ್ದಾನ ಆ ದೇವಸ್ಥಾನದ ಕೆಳಗೆಲ ಮಾಹಿತಿ ಧಾರ್ಮಿಕ ಬುಕ್ಕ ದತ್ತಿ ಇಲಾಖೆದ ಮೂಲಕ ಅಕಳಿಗೆಲ ದೇವಸ್ಥಾನದ ಮಾಹಿತಿ ಬೋಗ್ಲು ಚಿಕ್ಕ ಮೇಳಡು ಚಿಕ್ಕ ಮೇಳಗೂ ನಿಖಲ ಅವಕಾಶ ಕೊರ್ಪರ್ನಾಡ ನಿಜವಾಯಿನ ಪರಿಪೂರ್ಣ ಕಲಾವಿದೆ ನಿಜವಾಯಿನ ಕಷ್ಟಡಿತ್ತನಾಯ ಅಂದನಾಡ ಹಾಗೆ ಚಿಕ್ಕ ಮೇಳದ ಒಂದು ಅವಕಾಶ ಕೊರಲಿ ಅಂದ ಪಣಪಣ ತಿಳುವಳಿಕೆ ಪ್ರತಿ ಧಾರ್ಮಿಕ ಕ್ಷೇತ್ರಗಳ ಒಬ್ಬೊಬ್ಬನ ವ್ಯವಸ್ಥೆ ಮಾಡ್ತೇನೆ ಅಂಚನೆ ಆರಕ್ಷಕ ಇಲಾಖೆ ಪೊಲೀಸ್ ಇಲಾಖೆ ಎಸ್ಪಿಗಳ ಗಮನಗಳ ಕೊರ್ತನು ಈ ಅನಪೇಕ್ಷಿತ ಘಟನೆ ಆಪಣ ಏರಿದ ಬಂದ ಈ ಚಿಕ್ಕ ಮೇಳದ ಗೌರವ ಒರಿಪ್ಪಂದನ ಪೊರ್ತು ಅನಪೇಕ್ಷಿತ ಘಟನೆಗಳು ಆಪಡು ಖಂಡಿತ ಇಂದು ಏರ್ ಬಂಡ ನಿಜವಾಯಿನ ಕಲಾವಿದತೆ ನಿಜವಾಯಿನ ಕಲಾವಿದ ಕಳಕಳಿ ಉಂಡು ಎಣ್ಣ ಮಿತ್ತ ಶ್ರದ್ಧೆ ಉಂಡು ಭಕ್ತಿ ಉಂಡು ಎಡ್ಡೆ ಗೌರವ ಭಾವನೆ ಉಂಡು ಆಯ್ ತಪ್ಪು ಮಲ್ಪುಜಿ ಈ ತಪ್ಪಾಪಡೆ ಏರ್ ಬಂಡ ಬೇತ ಎಂಚಿನ ವೃತ್ತಿ ಮಲ್ಪುಣೆ ಆಗೊಂದು ಚೂರು ಚೂರು ನಾಟ್ಯ ಗೊತ್ತುಂಡು ಚಿಕ್ಕ ಮೇಳದ ಒಂದು ವೇಷ ಮಲ್ಪುಗಿ ಆ ಸಂಪಾದನೆ ಮಲ್ಪರ ಅಪ್ಪಡ ಬಣ್ಣದ ಪಣಪುಣ ನಿಟ್ಟಿಡ ಆ ವೇಷ ಮಲ್ತದ್ದು ಪೋಪಣ ಪುರ್ತಗೂ ಅನಪೇಕ್ಷಿತ ಘಟನೆ ಹಾಕೊಂಡು ಅಂಚಿನ ಸಂದರ್ಭ ಬತ್ತಂದಾನ ಈಗಲೂ ಪೊಲೀಸ್ ಇಲಾಖೆಗೆ ತೆರಿಪವ ಅದಾದ ನಿಖಲ ಆ ಪುರ್ತಕ ಐಕೆ ಕ್ರಮದೆತ್ತೋಡು ಪಣಪಣ ವಿನಂತಿ ಮಲ್ತಂದ ಸಕಾರಾತ್ಮಕವಾದ ಸ್ಪಂದನ ಕೊಡ್ತೇವೆ ಪೊಲೀಸ್ ಇಲಾಖೆಲ್ಲ ಅಂಚಾದ
ಇತ್ತ ಚಿಕ್ಕ ಮೇಳ ಒಂಜಿ ಹದ್ದು ಬಸ್ತುಗೆ ಬತ್ತೊಂದುಂಡು ನಿಯಂತ್ರಣ ಇಜ್ಜಾಡು ದುಂಬು ಕೇನ್ ನಕಲು ಇಜ್ಜಾಡು ಈ ಚಿಕ್ಕ ಮೇಳ ಪನ್ಪುನೇನು ಏರ್ ಕೇನ್ ನಕಲು ಜಕ್ಕಲು ಇಷ್ಟಾನುಸಾರ ಓಡೆ ಮುಟ್ಟ ಬಂಡ ಒಂಜಿ ಚಿಕ್ಕ ಮೇಳ ಒಂಜಿ ಇಲ್ಲಡೆ ಬರ್ತದೆ ಅವರು ಇಲ್ಲದ ಯಜಮಾನೆ ಬುಡದಿ ಜೋಕ್ಲೇಟ್ ಪೂರ ಅಲ್ಪ ಉಂತದು ದೇವರಿಗೆ ಆ ಪೊರ್ತು ಒಂಜಿ ಪೂಜೆ ಆಪಡ ಪೊರ್ತು ಕೈ ಮುಗಿದು ಉಂತೋಡದು ಮಣ್ಣಗ ಮುಕ್ಕಲು ಒಂಜಿ ರಡ್ಡು ಪದ್ಯ ಪಂಡದಲ್ಲ ಗಂಟು ಮುಟ್ಟ ಕಟ್ಟದು ಬೊಕೊಂಜಿ ಇಲ್ಲಡೆ ಬಂದಿತ್ತೇನೆ ಪಣ್ಣಂದು ದಂಧೆ ಐನವಿತ್ತು ಭಕ್ತಿ ಭಾವನೆ ಇರುತ್ತೆ ನಿಜವಾಯಿನ ಕಲಾವಿದಿರುತ್ತೆ ಅಕ್ಕಡಿ ಎಂಚ ಮಲ್ಪೊಡು ಬಂದ್ಪುಣ ಮಾರ್ಗದರ್ಶಕರು ಕೊರ್ಪುಣಂಚಿನ ವ್ಯವಸ್ಥೆ ಇದ್ದಾడు ಖಂಡಿತ ಬರ್ಪೆ ಅಶೋಕಣ್ಣ ಇತ್ತೆ ಕುಮಾರ ಮಲ್ಲೆ ಬರ್ರೆ ಎಂಚ ದೈವಾರಾಧನೆ ಅಂತೂ ಕೆಲವೇ ಇರ್ರದ ಹತ್ರ ಈ ದೈವಲೇನು ಮಾರ್ಗದ ಬರಿ ಕನ್ಪಿನಲ್ಲ ಯಕ್ಷಗಾನದ ವೇಷ ಬಾರ್ದಲ್ಲ ಮಾರ್ಗದ ಬರಿ ಎಂಜಿನ ಮರ್ಲ ಗಟ್ಟಿನ ಬರ ಅಶೋಕಣ್ಣನೇ ಆಯ್ತಾ ಭಾರಿ ವಿರೋಧ ಮಲ್ದಿನಲ್ಲ ಭಾರಿ ಮಾತೆಲ್ಲ ಗೊತ್ತಿತ್ತು ಅಂಚಿತ್ತಿನ ವಿಚಾರ ಇದೆ ಈ ಚಿಕ್ಕ ಮೇಳಟ್ಟು ಅಂಚಿತ್ತಿನ ಕೆಲವು ಪ್ರಯತ್ನ ಅಲ್ಲ ಅಂಡಿ ಅವಿನ ಪೂರ ವಾ ರೀತಿ ಉಂಟವರು ಅಶೋಕನ್ನೇ ಪನ್ಲೇಕನೆ ಸಾಧಾರಣ ಒಂಜಿ ಸುಮಾರು ಪರ್ಸೆಂಟ್ ಸುಧಾರ ಒಂದು ಬೈದನು ಪಂಡ ಮಸ್ತ್ ಬೊಚ್ಚಾಂದಿನ ರೀತಿಡು ಪೋಂದಿತ್ತೀರ ಅವ್ರು ಪನ್ಲೇಕನೆ ಆಂಡ ಇತ್ತೆ ಸುಮಾರು ಅವೇನು ಕ್ಲಿಯರ್ ಒಂದು ಬರೋದುಂಟು ನಾನು ಪಂಡ ದಾದ ಅಂಡ ಒಂಜಿ ಒವ್ಲ ಬೇಲೆ ಸಡನ್ಲಿ ಬೇಲೆ ಮಲ್ಪೇರ ಆಪ್ಚಿ ಇಲ್ಲಿ ಕಟ್ಟು ನಾಡಲ್ಲ ನಂಗೆ ಬಂಗೊಂಡು ಸ್ಲ್ಯಾಬ್ ಪಾಡ್ರೆ ನಾಲ್ ಪಿಲ್ಲರ್ ಪಾಡೋಡು ಐದಕ್ಕೆ ಅವೇನು ಸ್ಲ್ಯಾಬ್ ಅಂಚೆನೆ ಒಂದುಲ ಅಂಚೆನೆ ಒಂಜಿ ಇತ ಒಕ್ಕೂಟ ಅದು ಒಂಜಿ ವರ್ಷ ಕರಿನಾತ್ರ ಒಂಜಾರು ವರ್ಷ ಅಂಡಿ ಆಂಡ ಬರ್ಪಿನ ಟರ್ಮುಡ್ ಅವು ಕಂಪ್ಲೀಟ್ ಒಂಜಿ ಸುಧಾರಣು ಪನ್ಪಿನ ಒಂಜಿ ಎಂಕಲ ಒಂಜಿ ಇನ್ನುಂಡು ದಯಪಂಡ ಪ್ರತಿ ಇಲ್ಲಡೆ ಪೋನಾಗ ದಡ್ಡುಗು ಇದು ಏರ್ ಮತ್ತೆ ಚಿಕ್ಕ ಮೇಳ ಮಲ್ತೊಂದುಲ್ಲೇರ ಮಾತ ನಿಕಲ್ನ ಸದಸ್ಯರದುಲ್ಲೇರ ಒಕ್ಕೂಟ ಉಲ್ಲೇರು ಸಾಧಾರಣ ಐತೆ 45 ಮುಟ್ಟ ಚಿಕ್ಕ ಮೇಳದ ಒಕ್ಕೂಟದ ಎಂಗಳಿಗೆ ಮೆಂಬರ್ ಅದುಲ್ಲೇರು 45 ಟೀಮ್ ಬೈದನೆ ಎಂಗಳಿಗೆ ಕುಡೊಂಜಿ ಪಂಡ ಸುಧಾರ ಒಂದುಂಡು ದಯಪಂಡ ಪ್ರತಿ ಒಂಜಿ ಇಲ್ಲಾಡ್ಲ ದುಂಬು ಚಿಕ್ಕ ಮೇಳ ಬನ್ನಾಗ ಚಿಕ್ಕ ಮೇಳ ನಮ್ಮಾರೆ ಅಬ್ಬ ಚಿಕ್ಕ ಮೇಳ ಇತ್ತೆಂಚಿನ ಆತ ನಾನು ಚಿಕ್ಕ ಮೇಳ ದೆತ್ತೊಂಡ್ರೆ ಶುರು ಮಲ್ತೊಂದೆ ಅಂಡ ಅವು ನನೊಂಜಿ ವರ್ಷ ಪೋಂಡುಂದಾಂಡ ಚಿಕ್ಕ ಮೇಳ ಒಂಜೇ ಇಲ್ಲಡೆ ಒಂಜೇ ಚಿಕ್ಕ ಮೇಳ ಪೋಪಿನಿ ಅಶೋಕನ್ನೇ ಬಲ್ಲೆ ಮೂಜಿ ಚಿಕ್ಕ ಮೇಳ ಇತ್ತೆಲ್ಲ ಮುರಡಂಜಿ ರಡ್ಡು ಕಡೆ ಬತ್ತಂಡು ಅಕುಲ್ಲ ಬೈದೇರು ಮುಕುಲ್ಲ ಬೈದೇರು ಅಂಡ ಅವು ಬರ್ಪಿನ ವರ್ಷ ಸರಿ ಆಪುಂಡು ಎಂಗಲ್ ಒಂಜಿ ಅಭಿಪ್ರಾಯ ದಯಪಂಡ ಆವು ಸರಿ ಆವು ನಿಯಂತ್ರಣ ಮಲ್ಪಾರ ವ್ಯವಸ್ಥೆ ಅವನುಂಡು ಎಂಚ ಬಂಡ ಎಂಕುಲೊಂಜಿ ಚಿಕ್ಕ ಮೇಳ ಮಲ್ಪುನಕ್ಕೆಲ್ಲ ಒಂಜಿ ಅರ್ಜಿ ಫಾರ್ಮ್ನು ಬರ್ತಿ ಮಲ್ತಿದ್ದಿ ತೊಂಬ ಒಂಜಿ ವ್ಯವಸ್ಥೆಗೆ ಬೋಡಾತಿ ಕಾನೂನಾತ್ಮಕ ಕೇಂದ್ರ ಅಂದು ಹತ್ತು ಬಂಡ ಹತ್ತು ಐಟ್ ನಿಯಮಾವಳಿನ ಬರಿಪುಣ ಜೊತೆ ಇಟ್ಟು ಅಕ್ಕಲು ದಾದ ಮಲ್ಪುಡುದಲ್ಲ ಬರೀತ ನಿಕ್ಕಲು ತಿರುಗಾಟ ಮಲ್ಪುಣ ವ್ಯಾಪ್ತಿ ಹೋಗುವುದು ಕೇಂದ್ರ ಅಕ್ಕಲು ವರಿ ಮಂಗಳೂರು ಮಹಾನಗರ ಪೂರ್ತಿ ಬಣ್ಪೆ ಯಾನು ಪುತ್ತೂರು ಜಿಲ್ಲೆ ಇಡೀ ಬಣ್ಪೆ ಬಕ್ಕರಿ ಸುಳ್ಯ ತಾಲೂಕು ಪೂರ್ತಿ ಬಣ್ಪೆ ಅಂಚತ್ತು ಎಂಕುಲು ಬರ್ಪಿ ವರ್ಷಗಳು ಎಂಚಿನ ಒಂಜಿ ಸುಧಾರಣೆ ಬದಲಾವಣೆ ಕೊಣತಂದುಕೊಂಡ ಒಂಜಿ ತಂಡಗು ಮೂಜಿ ಗ್ರಾಮ ಆದ್ಯತೆ ನಕಲು ಅರ್ಜಿ ಫಾರ್ಮ್ ಫಿಲ್ ಮಾಡ್ಕೊಡು ಆಯ್ಕೆ ಮಾಡ್ಬೋದು ಮೂಜಿ ಗ್ರಾಮ ಆದ್ಯತೆ ಮಹಾನಗರ ಪಾಲಿಕೆದವರ ಮೂಜಿ ವಾರ್ಡ್ ಅಕಲು ಆಯ್ಕೆ ಮಾಡ್ಕೊಡು ಬೊಕ್ಕ ರಡ್ಡು ಒಯ್ಲ ಬಾಡೋಲಿ ಎಂಕುಲ ಏನು ವಿಮರ್ಶೆ ಮಾಡ್ತದೆ ನನೂರಿ ತಂಡದ ಅವೇನೆ ಕೇಂದ್ರ ನಂದು ತೂದು ಆದ್ಯತೆ ನೆಲೆಟ್ಟು ಏರಿಗೆ ಕೋರಲಿ ಪನ್ಪುನೇನು ಎಂಕುಲು ಒಟ್ಟು 5 ಗ್ರಾಮ ಮಾತ್ರ ಒಂದು 5 ಗ್ರಾಮ ಯಾರುಂಡು ಸರ್ವಸಾಮಾನ್ಯ ಯಾರುಂಡು ಇತ್ತೆ ಸಾಧಾರಣ ವಾರ್ಡೇ ಉಂಡು ವಾರ್ಡೇ ಸಾಧಾರಣ ಇಲ್ಲುಲ್ಲ ಸಾಧಾರಣ ಒಂಜಿ ಚಿಕ್ಕ ಮೇಳಗೆ ಮೂಜಿ ಸಾರ ಇಲ್ಲು ತಿಕ್ಕಣಿಂದಾಂಡ ಅಶೋಕನ್ನೇ ಮಲ್ಯಾಕ ನಿತ್ತೆ ಅಷ್ಟೇ ಮೀರಿದು ನಮ್ಮ ನವರಾತ್ರಿ ಮುಟ್ಟಾಗ ಮೂಜಿ ಸಾರ ಇಲ್ಲು ದೀಪಾವಳಿ ಮುಟ್ಟ ಎಂಚಲ ದಿಕ್ಕುಂಡು ಒಂದು ದಾದಾತನ ಬಂಡ ದುಂಬು ಪಾಪದ ಕಲ್ಲಿನಾಡೆ ದೇವೇರು ಪೈರಚ್ಚಿ ಅಕ್ಕಲು ದೂರ ದೇಶ ಪೋಂಡತ್ತ ಬಂದ ನನ್ನ ಎಂಚಿನ ಬಂಡ ಆ ನಿಯಂತ್ರಣ ಕೆಲವು ಇಲ್ಲ ಬರಿತಲ್ಲೆಡೆ ಬರ್ಪೇರು ಎಂಗಲಡೆ ಬೇಜಾರು ಅವೇನ್ ನಿಯಂತ್ರಣ ಮಸ್ತು ಕೊರ್ಪೇರು ಎಂಗುಲು ಕೊರಜ್ಜಿ ಇಜ್ಜಿ ದಾಯಪಂಡ ಇದು ಅಶೋಕನ್ನೇ ಮಲ್ಯಾಕ ನಿಯಂತ್ರಣ ಇಂಚನೆ ಮಾಡ್ಬೋದು ವ್ಯಾಪ್ತಿ ಕೊರಗಳು ವ್ಯಾಪ್ತಿ ಬಿಡ್ತಾ ಇದ್ದೇ ಬೇರೆ ಆಪಿ ಬೊಕ್ಕ ಆ ವ್ಯಾಪ್ತಿದಲ್ಲ ಉಂಡ ಪ್ರತಿ ಇಲ್ಲಿನ ಸಂಪರ್ಕ ಮಲ್ಪೋಡ ಆಪುಂಡು ಅನಿವಾರ್ಯ ಆಪುಂಡ ಅಂಚನೆ ನಿಯಮ ಮಲ್ತಂದಾಡ ಈಜಿಂದ ಇತ್ತೆ ದಾದ ಮಲ್ತಂದಿತ್ತೀರಿ ಬಂಡ ದುಂಬು ಮಲ್ಲ ಸ್ಲ್ಯಾಬ್ದ ಇಲ್ಲಿ ಮಾಳಿಗೆದ ಇಲ್ಲಿ ತೂಂದು ಅಡೆ ಮಾತ್ರ ಬಂದಿತ್ತೀರಿ ರೋಡ್ ಸೈಡ್ ಇಲ್ಲಡೆ ಮಾತ್ರ ಬಂದು ಹೆಚ್ಚ ದುಡ್ಡು ಕೊರ್ಪಣ ಜಾಗ ಒಂದು ಅಕಲೆ ಬರೋ ಗೊತ್ತಿ ದುಂಬುದ ವರ್ಷದ ಅನುಭವ ಐನು ಮಾತ್ರ ಆಯ್ಕೆ ಮಲ್ತಂದಿತ್ತೀರಿ ಇತ್ತೈಕ್ಕೆ ಒಂಜಿ ಅವು ಮಲ್ಲಕ್ಕನೆ ಬಹುಭಾಗ ನಿಯಂತ್ರಣ ಉಂಡು ಬರ್ ಪುರುಷಗನಾಗ ಮುದಕ್ಕನು ದಾವು ಅನ್ಬೋದು ವಿಶ್ವಾಸ ಉಂಟು ಈತ ಇರಿಟಕ್ಕೆ ಅನ್ನೋದಲ್ಲ ಒಂಜಿ ಇಲ್ಲದಕ್ಕೂ ಈತೆ ಕೊರಡುಂದಲ್ಲ ಕಡ್ಡಾಯ ಮಲ್ಪುವರ ನಿಕಲು ಅವು ಎಂಕಲ್ನ ನಿಯಮಾವಳಿ ಎಂಕಲ್ ಪಾಡ್ದ ದಾಯಪಂಡ ಒಂಜಿ ಇಲ್ಲಡು ಈತು ಪುರ್ತು ಒಂಜಿ ಕನಿಷ್ಠ ಪಕ್ಷ ಒಂಜಿ 20 ನಿಮಿಷದಾತ ಒಂಜಿ ಅಕ್ಲೆಗೆ ಪುರ್ಲುದ ಕಾರ್ಯಕ್ರಮ ಕೊರೋಡು ಕನ್ನಡ ಪ್ರಸಂಗ ಆವಡು ಅತ್ನಾಡ ತುಳು ಪ್ರಸಂಗ ಆವಡು ಅಕ್ಲ ಅಪೇಕ್ಷೆ ಮಲ್ತನ ಜಿತ್ತನ ಪ್ರಸಂಗಗಳನ್ನು ಆಯ್ಕೆ ಮಲ್ಪನ ಜಿತ್ತನ ಒಂಜಿ ಅವಕಾಶ ಅಕ್ಲೆಗೆ ಉಂಡು ಐಟ್ನು ಅಕ್ಲ ಪಂಡೇರ್ನಾಡ ಐನ್ ಗೊಬ್ಬೋಡು ಪಂಡದು ಎಂಕ್ಲು ಆ ನಿಯಮಾವಳಿಯನ್ನು ರೂಪಿಸಾದ ಬೊಕ್ಕ ಅಕ್ಲು ಕುರ್ಪುನ ಜಿತ್ತನ
ಪನ್ನವು ಅವು ಏತಂದು ಬಂಡದಕ್ಕೆ ಏನೇರ ಬಲ್ಲಿ ದಾಯಕಂದು ಬಂಡ ದೇವರಿನ ಸ್ವಸ್ತಿಗೆ ಸಾಮಾನು ಪುರ ದೀವೋಡು ದೀದಾದ ಈ ಪೂಜೆ ಮಲ್ತ ಆಯ್ಸಾತಗೆ ನಿಕಲ ಕಾರ್ಯಕ್ರಮ ಆಯ್ಸಾತಗೆ ಆ ಇಲ್ಲಗ ಪ್ರಸಾದ ರೂಪವಾದ ನಿಕಲ ಅಲ್ಪ ಕೊರೋಡು ಕೊರ್ದಾಯಿ ನೆಡ್ದು ಬೊಕ್ಕ ಅಕ್ಕಲು ಕೊರ್ನಂಚಿತನ ದಕ್ಷಿಣ ನಿಕಲು ಸ್ವೀಕಾರ ಮಲ್ಪಡು ದೆತ್ತದು ಬರೋಡು ಪಂಡದು ಎಂಕಲು ಪಂತ ಅಂಡ ಇತ್ತೆ ಪ್ರತಿ ಒಂಜಿ ಇಲ್ಲಡ್ಲ ಪೋನಗ ಎಂಚ ಪಂಡ ಒಂಜಿ ಸಾಧಾರಣ ಒಂಜಿ ಆಜಿ ಆಜಿ 7 ಜನ ಒಂಜಿ ಚಿಕ್ಕ ಮೇಳದ ತಂಡೋಡು ಇತ್ತೇರ್ನಾಂಡ ಅಕ್ಲೆಗೆ ಖರ್ಚು ವೆಚ್ಚ ಉಂಡು ಪನ್ಪುಣೇನು ಪುರಂತ ತೆರಿದು ಖಂಡಿತ ಊರು ದಕ್ಕಲು ಮಾತ ಹೆಚ್ಚಿಗೆ ಅದು ಸಹಕಾರ ಕೊರ್ಪೇರಿ ಇತ್ತೆ ಏರ್ಲ ಒಂದು ಕೊರ್ಪುನ ವಿಷಯ ಒಂಜಿ ಕಡಿಮೆ ಮಲ್ಪುಜೇರು ಅಂತೂ ಚಿಕ್ಕ ಮೇಳದ ಒಕ್ಕೂಟ ಪಂಡದು ಮಲ್ತ ನಡೆದು ಬೊಕ್ಕ ಅವು ಪುರ್ಲುದ ಒಂಜಿ ಕಾರ್ಯಕ್ರಮ ಇತ್ತೆ ಊರು ದಾಖಲೆ ಎಲ್ಲ ತಿಕ್ಕೊಂಡು ಅಂಚನೆ ಕಲಾವಿದರಿಗೆಲ್ಲ ಒಂಜಿ ಅವಕಾಶ ಎಡ್ಡೆ ಅಂತ ತಿಕ್ಕೊಂಡು ಅವು ಒಂಜಿ ವೇದಿಕೆ ಅದು ರೂಪ ಆತನ ಅಕ್ಕಲ ಬದುಕು ಕೊಂಚ ಸಾದಿ ತೋಜಲೆ ಕಾಪುಂಡು ಅಂದು ಅಂಚನೆ ಬೇತೆ ವಾರಿತಿದ್ದ ಚೌಕಟ್ಲೆ ಈತ ಗಂಟೆದ ಒಲೈಸು ನಿಕುಲು ಪೋಡು ಈತ ಗಂಟೆದಲ್ಲಿ ಮುಗಿಪೋಡು ಅಂಚದಲ್ಲ ಮಂಗಳ ಪಾಡೋಡು ಅಂದೆ ದಯಪಂಡ ಒಂಜಿ ಪ್ರಕರಣ ಆತ ನಮ್ಮ ಕುಡ್ಲ ಮಹಾನಗರ ಪಾಲಿಕೆದ ಉಲಾಯ್ಡೆ ಒಂಜಿ ಇಲ್ಲಡೆ ಅಕ್ಕಲು ಬರ್ಪಂದು ಬಂಡೇರಿ ಬರ್ಪಂದು ಬಣ್ಣ ಇಲ್ಲಡೆ ಸಮಯಕ್ಕೆ ಎತ್ತರ ಆತ ಜಕ್ಕಳಿಗೆ 11 ಗಂಟೆ ಕರೀದಿತ್ತೇನೆ ಪೋದು ಬಾಕಿಲ್ ಬಿಟ್ಟಿಯರಿ ಬಾಕಿಲ್ ಬಿಟ್ಟಾಗ ಇಲ್ಲದಕ್ಕಲು ಏರ ಕಲೂರು ಮಂಡದ ಸ್ಟೇಷನ್ ಫೋನ್ ಮಾಡ್ತೀರಿ ಅಲ್ಪರ್ದೆ ಪೊಲೀಸ್ ವ್ಯಾನ್ ಬರ್ತೇನೆ ಮುಖಲಲ್ಲಿ ತಂದು ಪೋಯಿರಿ ಇಂಚಿನ ಮಾತ ಅನಪೇಕ್ಷಿತ ಘಟನೆಯಲ್ಲಿ ಬಂದ ಇಂಚಿನ ಮಾತ ಐಕೆಂಕಲು ನಿಯಮಾವಳಿ ರೂಪಿಸದ 5:30 ಗಂಟೆ ಬೊಕ್ಕ 10 ಗರಿಷ್ಠ ಬಂಡ 10 ಒಂದು ಅರ್ಧ ಗಂಟೆ ವ್ಯತ್ಯಾಸನ 10:30 ಗಂಟೆ 10:30 ಒಂಚೂರು ಲೇಟ್ ಆಪುಂದಾನ ನಮ್ಮ ಓಡೆ ಕಾಕಜಿ ದುಮ್ಮನಾನಿ ಕೊರ್ಪೇರ ಹಾಕಲ್ಲ ಪಣೋಡು ಒಂಚೂರು ಲೇಟ್ ಆದಾನೆ ಪಣಪ ತೆರಿಪ ಬಂದ ಪಣಪಣ ಮಾತ್ರ ತೆರಿಪವಡು ಈಗ ಬಂಡ ಒಂದು 5 ನಿಮಿಷ ಲೇಟ್ ಆಗುಂಡು ದಯಮಾಡ ಇಲ್ಲದ ಶ್ರದ್ಧಾಭಕ್ತಿನ ಕಾತುಂದಿಪ್ಪೇರಿ ಇಲ್ಲದ ಜೋಕಳಿಗೆ ಒಣಸಿ ಸಮೇತ ಬಳಸುಜೇರಿ ನಮ್ಮ ಇಲ್ಲದ ದೇವರು ಬರ್ಪೇರಿ ಒಂಜಿ ಮೇಳ ಬರ್ಪೋಡು ಅವು ಆಯ್ನ ಒಣಸು ಮಲ್ಪಗ ಪಂಡದ ಜೋಕಳಿಗೆ ಕಾತುಂದಿಪ್ಪಡ ನಮ್ಮ ಸಮಯ ನಿಗದಿತ ಸಮಯಕ್ಕೆ ಪೋಯ್ಜಿಂದ ಅಕ್ಕಳಿಗೆ ಸಮಸ್ಯೆ ಆಗ್ಬಿಡು ಐನ ಮಿತ್ತಿಪ್ಪಣ ಜನ ಭಾವನೆ ಕಡಿಮೆ ಆಗ್ಬಿಡು ಅದಕ್ಕೋಸ್ಕರ ಇಂಕಲು ಸಮಯ ಎಲ್ಲ ನಿಗದಿಪಡಿಸ 10:30 ಗಂಟೆಗೆ ಮುಗಿಪಡೆ ಆ ಕಾರಣ ದುಮ್ಮು ಬೇರೆ ಬಲ್ಲಿ ಅದು ಒಂದು ವೇಳೆ ಇಲ್ಲದಕ್ಕೂ ಬನ್ನಗನೇ ಲೇಟ್ ಆಗ್ಬಿಡು 11 ಗಂಟೆ ಬರ್ರೆ ಪಂಡಿರಂದ ಅಲ್ಪ ಅವಕಾಶ ಉಂಟು 11 ಗಂಟೆಗೆ ಈಗ ಎಂಗಲ್ ಎಲ್ಲೆಡೆ ಬಲ್ಲೆಂದು ಒಂದು ವೇಳೆ ಎತ್ತೆರಡು ಎರಡಲ್ಲಿ 10 ಗಂಟೆ 10:30 ಗಂಟೆ ಪಣೋಡು ಎಕ್ಕಲ ಮುಕ್ಕಲು ಪಣೋಡು ಎಂಕಲು 10:30 ಗಂಟೆ ಮುಗಿಪು ನಾವು ಅದಕ್ಕೆ ತುಂಬ ಎಂಕಲು ಬರ್ಪ ಅಂದ್ ಪಣೋಡು 5 ನಿಮಿಷ ವ್ಯತ್ಯಾಸ ಎತ್ತೆರ ನಾನು ಪೋಪುನ ಇಟ್ಟು ದಾಲ ಭಾರಿ ಬಲ್ಲ ಆತ ಬಲ್ಲ ಗಂಭೀರ ಆದಿತ್ತು ನೋಡಿ ದಾಲ ಹಚ್ಚಿ ಅವು ಪ್ರತಿದಿನ ಲಾಯರ ಬಲ್ಲಿಂದ ಅವು ಒಂಜಿ ದಿನಕ್ಕೂ ಅನಿವಾರ್ಯದ ಪರಿಸ್ಥಿತಿ ಅವು ಬೇತೆ ನಿಯಮಾವಳಿ ಪ್ರಕಾರ 10:30 ಗಂಟೆ ಅಕ್ಕಲು ಮುಗಿಪೋಡೆ ಇಂಚೊಂಜಿ ನಿಯಮಾವಳಿ ರೂಪಿಸೋದು ಅಂಚನೆ ನಿಕಲ್ನ ಐತೆ ಸಮಿತಿ ಮಲ್ತದಾರ ಕಾರ್ಯಾಂತರ ಅದಿರೋಲ್ಲಾರ ಏತು ಒಕ್ಕೂಟದ ಕುಲಿತೆ ಏತು ನೆತಕುಲು ನಿಕಲ್ನ ಮೇಳದ ಅಂದೇಟು ಐಟ್ ತೆಂಕು ತಿಟ್ಟು ಬೇತೆ ಬಡಗು ತಿಟ್ಟು ಬೇತೆ ಎಂದಟ್ಟು ತೆಂಕು ತಿಟ್ಟುದ ಮಾತ್ರ ಒಂದು ಮಲ್ತದ ಇಟ್ಟು ಬಡಗುದಲ ಒಂಜಿ ಮುಲ್ಪ ಬತ್ತದ ಅಕುಲು ಮಲ್ತೊಂದುಲ್ಲೇರು ಕ್ಷೇತ್ರ ಮುಲ್ತಾನೆ ಮುಲ್ಪ ಬತ್ತು ವೇಷ ಮಲ್ತೊಂದುಲ್ಲೇರು ಅಂಡ್ ಅಕುಲ್ಲ ನೆಟ್ ಮೆಂಬರ್ ಆದುಲ್ಲೇರು ಸುಮಾರು 42 ತಂಡ ಒಕ್ಕೂಟ ಸದಸ್ಯರಾದುಲ್ಲೇರು ಬೊಕ್ಕ ಒಂಜಿ ರಡ್ಡು ಮೂಜಿ ಟೀಮ್ ತಂಡದಕ್ಲು ಇತ್ತಿನೆಟ್ಟಲ್ಲ ಅಕ್ಲು ಬತ್ತದ ಸೇರ್ದಿಜೇರು ಒಕ್ಕೂಟಾಗ ಅವು ದಾಯಗಿಂದ ಮಾಡೋದು ಗೊತ್ತುಜ್ಜಿ ಕೆಲವು ಸತಿ ಅಕ್ಲಿಗೆ ನಮ್ಮ ಅಧ್ಯಕ್ಷರು ಐಕ್ತ ಪೂರ ವಿಷಯ ರೇಡು ಪೂರ ಪಂಡೆಡ್ದು ಬೊಕ್ಕಲ ಅಕ್ಲು ಇಲ್ಲ ಅವನಿಗೆ ಏನಂದೆ ಒಂದು ಗಮನ ಇಜ್ಜಂದೆ ಲೆಕ್ಕ ಉರ್ಲೇರು ಅಂಡ ಐಕ್ ಸರಿಯಾದ ವ್ಯವಸ್ಥೆ ಈ ಸರ್ತಿ ಹತ್ತು ನೆಕ್ಸ್ಟ್ ಇಯರ್ ಖಂಡಿತ ಆಪುಂಡು ಪಣದು ಎಂಗಳೊಂಜಿ ಅಪೇಕ್ಷೆ ಹೆಂಗೊತ್ತಿತ್ತು ಕೂಡ ಮುಜಿನಲ್ ದಿನ ದುಂಬೆ ಬತ್ತದ ಕಾಕಜಿ ಕೊರಂಪೋಪೇರೆ ಕುಲು ಇಂಚಂಜ ಬರ್ಪ ಈತ ಬರ್ತು ಬರ್ಪ ಅಂದೆ ಈತ ಬನ್ನಗ ನಮ್ಮ ಗೊಬ್ಬ ಅನ್ನೋಕುಲು ವಾರೀತಿದ ತಯಾರಿ ಮಾಡ್ತದೆ ನಿಕಲ ಸಮಿತಿ ಅಥವಾ ಒಕ್ಕೂಟ ಐಕ್ ವಾರೀತಿದ ನಿರ್ದೇಶನ ಕೊರಂತ ಗೊಬ್ಬನಗಳು ದಾದ ಬಂಡ ನಿಜವಾದ ಭಕ್ತಿಪೂರ್ವಕವಾದ ದೇವರಿಗೊಂಜಿ ದೀಪ ಬತ್ತಂಡಲ ಯಾವುದು ಒಂಜನೆ ಅದು ಆಂಡ ಇತ್ತೆದಾದ ಆತನ ಬಂಡ ಗಣಪತಿ ದೀಪಿನ ಒಂಜಿ ಒವ್ವೇ ಒಂಜಿ ಬೇಲೆ ಮಲ್ಪುಂಡು ನಮ್ಮ ಲೋಕದ ಅಧಿಪತಿ ನೆಂಚಿನ ಗಣನಾಥನ್ ಆ ಅರೇನು ಸ್ತುತಿ ಮಲ್ಪುಡ ಆಪುಂಡು ಅದಕ್ಕೋಸ್ಕರ ಗಣಪತಿ ವಸ್ತು ದಾದ ಬೋಡು ಗಣಪತಿ ದೀಪಿನ ಅವು ಪೂರ ಅರಿ ತಾರೈ ಪರಂದು ಅವು ಪೂರ ದಿಯಾರ ಐಟ್ ಒಂಜಿ ಚಿಕ್ಕ ಮೇಳದ ಒಂಜಿ ನಮ್ಮ ಒಂದಿಟ್ಟು ನೋಟಿಸ್ ಉಂಟು ಐಟ್ ಎಂಟ್ರ್ ಅದೇ ಅವೆಲ್ಲ ಎಂಚ ಬಲ್ತ ಬಂಡ ಗಣಪತಿ ಸ್ವಸ್ತಿಗೆ ಕಡ್ಡಾಯತ್ತು ನಿಮಗೆ ಇಚ್ಛೆ ಇದ್ದಲ್ಲಿ ಅದು ಬಂಡದ ಇಟ್ಟು ಕರಪತ್ರಗಳು ಎಂಗಳು ಕರಪತ್ರ ಒಂದು ಕರಡು ಪ್ರತಿ ಮಲ್ತದೆ ಕೊಡ್ತಾ ಪ್ರತಿಯೊರಿಗಳ ವೇ ಪ್ರತಿತ್ತ ಪ್ರಕಾರ ನಿಖಿಲ್ನ ಪುದರ್ ಮಾತ್ರ ಬೇತೆ ಬದಲಾವಣೆ ನಿಯಮಾವಳಿ ದಾಳ ವ್ಯತ್ಯಾಸ ಮಲ್ಪರ ಇಚ್ಚಿ ಆಯ್ತು ಅಂಜೆ ನಿಮಗೆ ಇಚ್ಛೆ ಇದ್ದಲ್ಲಿ ಅನುಕೂಲ ಇದ್ದಲ್ಲಿ ಬೋಲಂತೀರಿ ಗಣಪತಿ ಸ್ವಸ್ತಿಗೂ ಮಾತಾಡು ಮಾತ ನಮ್ಮ ಹಿಂದುಲೆ ಮಾತಾಡಿ ಗೊತ್ತುಂಡು ತಯಾರು ಮಲ್ಪಡಿ ಮಲ್ತಿಗಿಂದ ದಯ ಮಲ್ತಿಜಾರದ ಕೇಂದ್ರ ಹೆಚ್ಚಿ ಅವಳು ಕಾಣಿಕೆ ಲಜ್ಜೆನೆ ಸ್ವೇಚ್ಛೆ ಡಾಕಲು ಏತು ದೀತೆರ 10 ರೂಪಾಯಿ ದಿನಲ್ಲ ದಿತ್ತೋನು 500 ರೂಪಾಯಿ ದಿನ 5,000 ಕೊರಲ್ಲ ದಿತ್ತೋನು 5,000 ರೂಪಾಯಿ ಕೊರಿಯರ್ ಮಂಡದ ಎಂಗ್ಲಿಗೆ 500 ಮಂಡ 4,000 ರೂಪಾಯಿ ಕೊರ್ರೆ ನಾವು ಅಕ್ಕಲಿಗೆ ಇಷ್ಟಪಟ್ಟದ ಹೆಚ್ಚ ಕೊರಡದಾಡ ನಮ್ಮಲ್ಪ ಕೊರಪನ ಕಾರ್ಯಕ್ರಮ ಅಚ್ಚುಕಟ್ಟಾದ ಪೊರಲಾದಕ್ಕಲ್ಲ ಮನಸ್ಸಿಗೆ ಪರಿಣಾಮ ಕೊರದಾಡ ಹೆಚ್ಚ ಕೊರಪೆ ನಮಗೆ ಏನು ಅವಶ್ಯಕತೆನೇ ಇಜ್ಜಿ ಖಂಡಿತ
ಕಾಟಾಚಾರ ಗೋರಿ ಮಲ್ತದ್ದು ಮೊದಲೇ ಬಿಟ್ಟವನೆ ಭಾಗವತಿ ಮಲ್ಪರ್ತೀನಿ ರಾಗ ಪರಿಚಯ ಇದ್ದ ಭಾಗವತಿ ಮಲ್ಪದು ನಲ್ಪರ್ತೇನೆ ನಲ್ಪೇಣ ಹೆಂಚಿನ ಆತನ ಬಂಟ ಮಾರನೇ ದೇಶ ಭತ್ತನ ಕಡೆಗೆ ದುಡ್ಡುಗಳು 10 ರೂಪಾಯಿ ಗಮನ ಕೇಂದ್ರ ಯಕ್ಷಗಾನದ ಗಂಭೀರತೆ ಓರಿಪೋನ ಬಾರಿ ಅಗತ್ಯ ಉಂಟು ಪರಿಪೂರ್ಣ ಕಲೆ ಅಂದು ಸುರಿಟವನ್ನ ಈ ಕೊಂಚ ಲೆಪ್ಪುಣದು. ಹಲೋ ನಮಸ್ಕಾರ. ನಮಸ್ಕಾರ ಅಣ್ಣ, ಏನದು? ಅದು ಸತ್ಯನಾರಾಯಣ ಅಂತೇಳಿ ಸುಳ್ಯ ಪದವಿಯಿಂದ. ಹೇಳಿ ಸರ್, ಮಾತಾಡಿ. ಇದು ಅದೇ ಚಿಕ್ಕಮೇಳದವರು ಮನೆಗೆ ಬರ್ಬೇಕಿದ್ರೆ ಈಗ ಸುಮಾರೆಲ್ಲ ನೀತಿ ನಿಯಮಗಳೆಲ್ಲ ಉಂಟಲ್ಲ. ಯಾವುದು? ಚಿಕ್ಕಮೇಳ ಮನೆಗೆ ಬಂದು ನೀವು ಅವ್ರು ಬರ್ಬೇಕು, ಈಗ ನಾವು ಹೇಳಿ ಬರುದಲ್ಲ, ಅವರಾಗೆ ಬರುದು, ಬೇಡ್ಲಿಕ್ಕೆ ಬಂದಾಗೆ ಬರುದಲ್ಲ. ದಯವಿಟ್ಟು ಆ ಶಬ್ದ ಬೇಡ್ಲಿಕ್ಕೆ ಬರುದಲ್ಲ, ಅದು ಹೇಳಿ ಹೇಳಿ. ಅಲ್ಲ ಅಂದ್ರೆ ಈಗ ನಾವು ಹೇಳಿ ಬರುದಲ್ಲ, ಅವರಾಗೆ ಬರುದಲ್ಲ. ಹಾ ಅಲ್ಲ, ಬಂದ ಮೇಲೆ ಈಗ ಅವರಿಗೆ ಸ್ವಸ್ತಿ ಕೊಡ್ಬೇಕಂತೆ ಸುಮಾರೆಲ್ಲ ನಿಯಮಗಳು ಉಂಟು, ಅವ್ರದ್ದು ಲಿಸ್ಟ್ ಅಲ್ಲಿ ಉಂಟಲ್ಲ. ಹೌದು. ಮತ್ತೆ ಮನೆ ಒಳಗೆ ಕುಡಿಯುವುದಿಲ್ಲ ಅಂತಲ್ಲ, ಅಲ್ಲ ಮನೆ ಅಲ್ಲ ಹೊರಗೆ ಕುಡಿಯುವುದಿಲ್ಲ ಅಂತ, ಒಳಗೆ ಬರ್ಬೇಕಂತಲ್ಲ. ರಾಘವೇರತ್ತ ಮಾತೇರ್ನಿ. ಹಲೋ ಹಲೋ, ರಾಘವೇರತ್ತ ಮಾತೇರ್ನಿ. ರಾಘವೇರತ್ತ ಮಾತೇರ್ನಿ ಕನ್ನಡದ ಎಂತ ಕೋಟದ ಯಾರು ಕೋಟದಿಂದ ಮಾತಾಡೋದಾ? ಅಲ್ಲ ಅಲ್ಲ, ಸುಳ್ಯ ಪದವಿಯಿಂದ. ಸುಳ್ಯ ಪದವು ಸ್ಪಷ್ಟತೆ ಆಗ್ಲಿಲ್ಲ, ಇನ್ನೊಮ್ಮೆ ಹೇಳಿ. ಸರಿ ಸರಿ. ಅಂದ್ರೆ ಈಗ ಮನೆಗೆ ಬರುವವರ ಇದರಲ್ಲಿ ನಿಯಮಗಳು ಇರ್ತದೆ ಕೆಲವೆಲ್ಲ. ಸ್ವಸ್ತಿಗೆ ಇಡ್ಬೇಕು, ದೀಪ ಇಡ್ಬೇಕು, ಎಲೆ ಅಡಿಕೆ ಇಡ್ಬೇಕು ಎಲ್ಲ. ಮತ್ತೆ ಮನೆ ಒಳಗೆ ಕುಣಿಬೇಕು ಅಂತ ಹೇಳಿ, ಹೊರಗೆ ಕುಣಿಯುವುದಿಲ್ಲ ಅಂತ ಹೇಳ್ತಾರಾ? ಹೌದು. ಅದೀಗ ಹೇಗೆ ಆಗ್ತದೆ? ನಮಗೆ ಬೇಕಾದ್ರೆ ಅಲ್ಲ ಒಳಗೆ ಬರುದು. ಈಗ ಹೊರಗೆ ಬಂದವರು ಕುಡಿದ್ರೆ ಹೊರಗಿಂದ ಹೋಗ್ಬೇಕು, ನಾವು ಕೊಟ್ಟದಂತೆ ಕೊಂಡು ಹೋಗ್ಬೇಕಲ್ಲ. ನೋಡಿ, ಆ ಕರಪತ್ರದಲ್ಲಿ ಒಂದು ಮೊಬೈಲ್ ನಂಬರ್ ಇರ್ತದೆ. ಆ ತಂಡದ ಮುಖಂಡಂದು ನಿಮಗೆ ಒಂದು ಕರಪತ್ರ ಕೊಟ್ಟಿರ್ತಾರೆ. ಅದರಲ್ಲಿ ಮುಖಂಡನ ಮೊಬೈಲ್ ನಂಬರ್ ಇರ್ತದೆ. ಆ ನಂಬರದ ಜೊತೆಯಲ್ಲಿ ಅದೇ ಕರಪತ್ರದ ಮೇಲ್ಭಾಗದಲ್ಲಿ ನಮ್ಮ ಒಕ್ಕೂಟದ ಪದಾಧಿಕಾರಿ ಇಬ್ಬರ ಫೋನ್ ನಂಬರ್ ಕೂಡ ಇದೆ. ಒಬ್ಬರು ಪ್ರಧಾನ ಕಾರ್ಯದರ್ಶಿಯವ್ರದ್ದು, ಮತ್ತೊಂದು ಕೋಶಾಧಿಕಾರಿ ಇಬ್ಬರ ನಂಬರ್ ಇದೆ. ಎಲ್ಲ ಕಾಗದ ಪತ್ರ ಅಲ್ಲಿ ಉಂಟಾ? ಇರ್ತದೆ. ಕೆಲವು ನಮ್ಮ ಒಕ್ಕೂಟಕ್ಕೆ ಸೇರದೇ ಇರುವಂತಹ ತಂಡ ಆದ್ರೆ ಅದರಲ್ಲಿ ಆ ನಂಬರ್ ಇರ್ಲಿಕ್ಕಿಲ್ಲ. ಆ ನಂಬರ್ ಇದ್ರೆ ಮೇಲಿನ ನಂಬರ್ಗೆ ನೀವು ಅವರಿಂದ ಏನಾದರೂ ತಪ್ಪಾಗಿದ್ದರೆ, ಅವರಿಂದ ವ್ಯತ್ಯಾಸ ಆಗಿದ್ದರೆ ದಯವಿಟ್ಟು ನೀವು ಅಲ್ಲಿಗೆ ಫೋನ್ ಮಾಡಿ ತಿಳಿಸಿದ್ರೆ. ಒಂದಲ್ಲ, ಈಗ ತಪ್ಪಲ್ಲ. ಅದೇ ಮನೆಗೆ ಈಗ ಇಲ್ಲಿ ಕೆಸರಲ್ಲಿ ಬಂದು ಮನೆ ಒಳಗೆ ಶೀತ ಬಂದು ಕುಣಿದು ಹೋದ್ರೆ ನಮಗೆ ಉಜ್ಜಲಿಕ್ಕೆ ಕಷ್ಟ ಆಗ್ತದೆ, ಅಥವಾ ಶೀತ ನಮ್ಮ ದೇವರ ಕೊನೆಗೆ ಹೋಗ್ತಾರೆ ಒಳಗೆ ಬಂದು. ಅಲ್ಲ ಅದಕ್ಕೆ ಒಂದು ಹೇಳ್ಬೇಕಾದ್ರೆ ನಿಜವಾಗಿ ಗೆಜ್ಜೆ ಸೇವೆ ಮನೆ ಒಳಗೆ ಕೊಡ್ಬೇಕು. ಯಾಕಂದ್ರೆ ಗೆಜ್ಜೆ ಸೇವೆ ದೇವರನ್ನು ತರೋದು. ದೇವರನ್ನು ಮನೆ ಒಳಗೆ ಬರುವಾಗ ಕೆಸರಾಗ್ತದೆ ಅಂತ ಆದ್ರೆ ನಾವು ಕರೆಸುದೇ ಬೇಡ ಅಲ್ಲ ಅಂತದನ್ನು. ಅಲ್ಲ, ಕರೆಸುದೇ ಬೇಡ. ಈಗ ನಮಗೆ ಬರ್ಬೇಕಂತ ಇಲ್ಲ, ಅಷ್ಟೇ ಹೇಳಿದ್ರೆ ಆಯ್ತು. ಯಾಕಂದ್ರೆ ದೇವರನ್ನು ಒಳಗೆ ಕರೆಸದವರು ದೇವರನ್ನು ಒಳಗೆ ಕರೆಸದವರು ಮನೆ ಅಂಗಳದಲ್ಲಿ ಕುಣಿಸಿ ದೇವರನ್ನು ಅಲ್ಲಿಂದ ಕಳಿಸುವುದು ಅದು ತಪ್ಪೆ. ಅದಕ್ಕಿಂತ ಬೇಡ ಅಲ್ಲ. ಇನ್ನೊಂದು ಅದಕ್ಕೆ ಪರ್ಯಾಯ ವ್ಯವಸ್ಥೆ, ನೀರಿಟ್ರೆ ಆ ಕೆಸರು. ಇನ್ನೊಂದು ವಿಚಾರ ಇದೆ. ನಿಮಗೆ ಮೊದಲನೇ ದಿವಸ ಕರಪತ್ರ ತಂದು ಕೊಡ್ತಾರಲ್ವಾ? ಹಲೋ, ಕರಪತ್ರ ತಂದು ಕೊಡ್ತಾರಲ್ಲ, ಆವಾಗ ಅವರು ಒಂದಕ್ಕೆ ಕೇಳ್ತಾರೆ, ನಾವು ನಾಳೆ ನಿಮ್ಮಲ್ಲಿಗೆ ಬರ್ತೇವೆ, ನಾಳೆ ನಮ್ಮ ಕಾರ್ಯಕ್ರಮವನ್ನು ಎಲ್ಲಿ ನೀಡಬೇಕು ಅಂತ ಅವರು ಕೇಳಿದಾಗ ನೀವು ಜಾಗ ತೋರಿಸಬಹುದು. ಇಲ್ಲ ನಮ್ಮ ಮನೆ ಒಳಗೆ ಇಲ್ಲ, ಆಗುವುದಿಲ್ಲ ಅಂತ ಹೇಳಿದ್ರೆ ಅವ್ರು ಬೇಡ ಅಂತ ಹೇಳಿ ಅವರು ಬೇಡ ಹೇಳ್ತಾರೆ. ಹಾಗಾಗಿ ಇದು ದೊಡ್ಡ ಸಮಸ್ಯೆ ಅಂತ ಭಾವಿಸ್ಕೊಳ್ಬೇಡಿ. ನಿಮಗೆ ಅದರ ಮೇಲೆ ಅಭಿಮಾನ, ಗೌರವ, ಭಕ್ತಿ ಇದ್ರೆ ಮನೆಯೊಳಗೆ ಮಾಡಿದ್ರೆ ಉತ್ತಮ. ಇಲ್ಲ ಉತ್ತಮ ಅಂದ್ರೆ ಇದೆಲ್ಲ ಈಗಿನ ಇದು ಅಂತ ಹೇಳಿ, ಮೊದಲೆಲ್ಲ ಎಂತ ಇಲ್ಲ ಇತ್ತು. ಈ ಧನವರ್ತಿ ಎಲ್ಲ ಬರ್ತಾ ಇದ್ದಾಗ ಹೊರಗಿಂದ ಕುಣಿತಾ ಇದ್ರು, ಹೋಗ್ತಾ ಇದ್ರು. ಈ ಸ್ವತ್ತಿಗೆ ಇಡ್ಬೇಕು ಅದೆಲ್ಲ ಮಾಡಿದ್ದು ಈಗೀಗ ಅಂದ್ರೆ ಇತ್ತೀಚೆಗಿನ ಬೆಳವಣಿಗೆ ಇದೆಲ್ಲ. ಮೊದಲಿನ ಯಾವುದು ಮೊದಲು ಬರ್ತಾ ಇದ್ದ ಚಿಕ್ಕಮೇಳ ಅಂತ ಹೇಳಿದ್ರೆ ಅದಕ್ಕೆ ಆ ಧನವರ್ತಿಯ ಸ್ತ್ರೀವೇಷದವರು ಬರುದು ಅಂತ ಎಲ್ಲ ಹೇಳ್ತಾ ಇದ್ದದ್ದು. ಕಡ್ಡಾಯ ಮಾಡಿಲ್ಲ ಅಂತ ಹೇಳಿದ್ದಾರೆ. ಕಡ್ಡಾಯ ಅಲ್ಲ, ಸ್ವಸ್ತಿಕೆ ಹಿಡಿದು ಕಡ್ಡಾಯ ಅಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಕರೆ ಮಾಡಿದ್ದಕ್ಕೆ ಧನ್ಯವಾದಗಳು. ಅದರ ಬಗ್ಗೆ ಇನ್ನಷ್ಟು ಚರ್ಚೆಯನ್ನು ಮುಂದುವರಿಸ್ತೇನೆ. ಒಂದು ವಿಷಯ ಉಂಟು ಅಂದ್ಕೊಂಡು ಮುಂಚೆಂಟಲ್ಕೆ ಇತ್ತಂಜಿ ಎಲ್ಲಿ ಇಲ್ಲ ಅದಕ್ಕೂ ಪಾಪ ಅಕಲಿಗೆ ಚಾವಡಿ ಗೊಬ್ಬನ ಅದು ಜಾಗ ಇಜ್ಜಿ ಒಂಜಿ ರಡ್ವೇಷಂಡಲ್ಲ ಅಲ್ಪ ಒಪ್ಪಣೆ ಏತು ಚಿಕ್ಕಮೇಳ ಪಂಡ ಅಪ್ಪಗ ದಾದ ಮಲ್ಕೊಂಡು ದಾಲಜ್ಜಿ ಐಕ ಆಪುಲೆಕ್ಕ ಎಜೆ ಸ್ಟಾಪೇರು ಕಲಾವಿದರಿ ಭಾಗವತಗ ಕುಲ್ಲೆರ ಅವಕಾಶ ಇಜ್ಜಿ ಭಾಗವತ ಉಂತು ಬಂದಿರಿ ಮೊದಲೇದ ಎಲ್ಲ ಭಾಗವತ ಒಟ್ಟಿ ಕುಲ್ಲೆರ ಅಪ್ಪಜಿ ನಾನು ಮೊದಲೇದ ಒಂಚೂರು ಅಕಾರ ಅಂತದ್ದು ಭಾಗವತ ಅಂತದ್ದು ಮುಲ್ಪ ಅಧ್ಯಕ್ಷರೇ ಮುರಾಣಿ ಒಂಜಿ ಇಲ್ಲಡೆ ಪೋಯ ಒಂಜಿ ಚಿಕ್ಕಮೇಳದೊಟ್ಟಿಗೆ ಬಜ್ಜಿಯಲ್ಲಿ ಎಲ್ಲಿ ನಮ್ಮ ಇತ್ತೆ ಮಲ್ಲ ಒಂಜಿ ರಡ್ಡು ಟಿಪೈ ದೀಪಿನಾತಿಲ್ಲ ಅಕುಲೆ ಬನ್ಪೇರು ಎಂಗನ ಜಾಗೆಜ್ಜಿ ನಲಿಪೇರ ಜಾಗೆ ಮಲ್ಲಜ್ಜಿ ಮನಸೆಡ್ಡೆತ್ತಿ ನಾನು ಜಾಗೆ ಎತ್ತೆಂಗಲಿಗೆ ಆ ಭಾಗವತೇರ್ಲ ಮದ್ದೆಲ್ಲದಾರ್ಲ ಬರಿಟು ಉಂತಿಯರು ಬಾಕಿಲ್ದಲ್ಪ ಉಂತಿಯರು ಇಂಚ ಉಂತದ್ದು ಬೊಟ್ಟೊಂದು ಲೇರು ಅಕುಲು ನಲ್ತೇರು ಒಂಜಿ ಕತೆ ಅವ್ರು ಕೊರಿಯರು
ಬಾರಿ ಶೋಕದ ಕಥೆ ಆಂಡ ಆ ಇಲ್ಲಿ ಎಲ್ಯ ಯಾನೊಂಜಿ ಪನ್ಪಿನಿ ಆ ಇಲ್ಲಿ ಎಲ್ಯ ಇಂದೆಲ್ಲ ಪನೋಡ ಹಾಕೊಂಡು ದೇಪಂಡ ಚಿಕ್ಕ ಮೇಳ ಒಕ್ಕೂಟ ನಾವು ಮಲ್ತದ ಚಿಕ್ಕ ಮೇಳಲ್ಲಿ ಏತು ಬಂಗೊಂಡು ಚಿಕ್ಕ ಮೇಳದಲ್ಲಿ ಏತು ಬಂಗೊಂಡು ಅವು ಎಂಗ್ಲೆಗ್ಲ ಗೊತ್ತುಂಟು ವಿಷಯದ ಆ ಎಲ್ಯ ಇಲ್ಲು ಬಾರಿ ಬೇಜಾರಾಂಡಿ ಆ ಇಲ್ಲದಕ್ಕಲು ದಾಲ ಇಜ್ಜಿನಲ್ಲ 500 ರೂಪಾಯಿ ಅವಳು ಬರೆಪದೆ ಕೆಲವೊಂದು ಇಲ್ಲಾಡು ಪೋನಾಗ ಅಧ್ಯಕ್ಷರೇ ಗೊತ್ತಿದ್ದೀನಿ ವಿಷಯ ಕೆಲವು ಇಲ್ಲಾಡು 50 ರೂಪಾಯಿ ಎಲ್ಲ ಕೊಡ್ತೀನುಂಡು 30 ರೂಪಾಯಿ ಕೊಡ್ತೀನುಂಡು ಏಲಿ ಎನ್ಮ ಜನ ಪೋಪೇರು ಟೋಟಲ್ 80,000 ಖರ್ಚುಂಡು ಆಂಡ ಎಂಗಲ್ಲ ಕಡ್ಡಾಯ ಆತನು ಈತು ಕೊರಡೆ ಬಂದಿಚ್ಚಿ ಈತು ಆಂಡ ನಮ್ಮ ಒಂಜಿ ಇಲ್ಲದಕ್ಕಲು ಪ್ರತಿ ಇಲ್ಲದಕ್ಕಲ್ಲ ತೋಡಾಪು ಇನಿ ಜಾಗೆ ಬರ್ಚಿನಾಂಕ ಮನಸ್ಸೆಡ್ಡೆ ಬೋದು ಪ್ರತಿ ವರಿಯನ ಇನಿ ದೇವೇರು ಪೋಪುಂಡು ಗೆಜ್ಜೆಗಟ್ಟದ ಪೋಪೇರು ಅವಲಾಕಲು ನಲಿಪೇರು ತಪ್ಪುಂಡ ಒಕ್ಕೂಟಾಗ ತೆರಿಪಾಡು ಒಕ್ಕೂಟದ ನಂಬರ್ ಬಾಯಿ ಬಿಡ್ದು ಕೇಂದ್ರ ಕಾರ್ಮೆಲ್ಲ ಕೆಸರಾಪುಂಡು ಸಮಸ್ಯೆ ಆದು ಪಾಂಡ ಕೈ ಕಾರ್ ದೆಕ್ಕರೆ ನೀರು ದಿಂಡಲ್ಲ ಸರಿ ಆಪುಂಡು ಬಹುಶಃ ದಿವಲ್ಲಿ ಅಕ್ಲೆಗೆ ಇಂಚ ಪಂಡ ಇತ್ತೆ ಆರು ಪಾತ್ರೆ ಲೆಕ್ಕೊಂಡು ಅರಗೆ ಎಂಜಿನ ಪಂಡ ಚಿಕ್ಕ ಮೇಳ ಇಲ್ಲಡೆಗೆ ಬರ್ಪು ನಿಜವಾದ ಅರಗೆ ಮನಸ್ಸು ಇಜ್ಜಿಂದು ಮಾಡಿದೆ ತೋರಿದ್ರು ಒಂಜಿ ವೇಳೆ ಅಂಚಿತರ ಮನಸ್ಸು ಇಜ್ಜಂದ್ರೆ ನಕ್ಲಿ ಏರಾನ್ಲ ಇತ್ತೇರ್ನಂಡ ಅಕ್ಲೆಗೆ ದುಮ್ಮನ ನಿತ್ಯ ದಯಮಾಡ ಚೀಟು ಕೊರೊಂದು ಬೋಪಿರತ್ತೆ ಚೀಟು ಕೊರ್ರೆ ಪೋನಾಗನೆ ಎಂಕಲ್ ಚಿಕ್ಕ ಮೇಳ ನಿಕ್ಲೆಗೆ ಅವಕಾಶ ಇಜ್ಜಿಂದು ಪಂಡುಂಡ ಐನು ಪುರ್ಲುಡು ಮಾಡ್ತಾರೆ ಇತ್ತೆಲ್ಲ ಉಳ್ಳೇರು ಕೆಲವುದಕ್ಲು ನಿಜವಾದ ಅಂಡಾಕ್ಲು ಚಿಕ್ಕ ಮೇಳ ಬರ್ಪ ಬಲೆಂದು ಪಂಡದ್ದು ಅದು ಮನದಾನಿಗೆ ಅನಗ ಎಂಕಲ ಕುಟುಂಬದ ಸೂತಕ ಬತ್ತಂಡು ಇಂಚ ಪೂರ ಐಟ್ ಎಂಕಲ ಒಕ್ಕೂಟದ ಒಂಜ ಕಾರ್ಯದರ್ಶಿಲಿಗೆ ಅತನ ಎಂಕ್ ಫೋನ್ ಮಲ್ತದ ಅಕ್ಲೆ ಎಂಕ ಇಂಚ ಅಕ್ಲ ಪನ್ಲೆ ಒಂಜಿ ಟೀಮ್ ದಕ್ಕಳ್ಳ ಎಂಕ್ಲೆ ಕೊರ್ಪುನಂಚಿತನ ದಕ್ಷಿಣದ ಅದಂಡ್ಲ ಕೊರ್ಪ ಅಂಡ ಎಂಕಲ ಇಲ್ಲಡು ದೇವೇರು ಬರ್ಪನ ಬುರ್ಚಿದೆ ಪಂಡ ಇಂಚ ಸೂತಕ ಬತ್ತಂಡು ಪಂಡ ಗೌರವದ ಭಾವನೆ ಉಂಡು ಅಕ್ಲು ತೂವೊಂದು ಬಹುಶಃ ಕೆಲವು ಆರು ಪಂಡೆ ವಿಚಾರ ತೂಪುಂಡ ಗುರ್ತದ ಅಂತಿನ ಊರು ಹಳ್ಳಿಲೇಡು ಮಾತೇನಲ್ಲ ಗುರ್ತ ಪುಂಡು ಕಲಾವಿದರ್ನ ಏರ್ ಬರ್ಪೇರ ಗುರ್ತ ನಿಜಂದಕ್ಲಿ ಇಲ್ಲೇ ಕೊಡೋನಲ್ಲ ಇನ್ನಿತ್ತ ಕಾಲೋಡಂತೆ ಬಂಗ ಅವು ಬಹುಶಃ ಕಾರಣ ಅದು ಪರ ಯಾವ ಅಂತ ಚಡ್ಡಿ ಗ್ಯಾಂಗ್ದ ಒಂದು ಅನ್ನಾಗ ಕೆಲವರು ನೋಟಿಸ್ ಕೆಲವು ಇಲ್ಲಾಡ್ದೆ ಅಂದ್ರೆ ಒಂದು ಕೆಲವರು ಇಂಗ್ಲೇ ಒಂದು ಅಂದ ನಿಕಾಲ್ನ ಅಂದ ಇಂಗ್ಲೇ ಅಕಲೆ ಗೊತ್ತು ಪಟ್ಟಣ ಪರಿಸ್ಥಿತಿ. ನಮಸ್ಕಾರ. ನಮಸ್ಕಾರ. ಇದು ಊರು ಮಾರಿಗುಡಿಯಿಂದ ಮಂಗಳೂರಿಂದ. ಹೇಳಿ ಅಮ್ಮ, ಮಾತಾಡಿ ಅಮ್ಮ. ಸರ್, ನಮ್ಗೆ ನಿಮ್ದು ಚಿಕ್ಕಮೇಳದು ನಮ್ಗೆ ತುಂಬಾ ಒಳ್ಳೇದಾಗ್ತದೆ ನೋಡ್ಲಿಕ್ಕೆ. ನಮ್ಮ ಮನೆಯಲ್ಲಿ ಬರ್ಬೇಕಲ್ಲಿ ನಮ್ಗೆ ತುಂಬಾ ಆಸೆ. ಲಾಸ್ಟ್ ಬಂದಿದೆ, ಈ ಸಲ ಬರ್ಲೇ ಇಲ್ಲ ಸರ್. ನಾವು ತುಂಬಾ ಕಾದು ಕೂತಿದ್ದೆವು. ಅಂದ್ರೆ ನಮ್ಮ ಪಕ್ಕದ ಬಿಲ್ಡಿಂಗ್ ಅಲ್ಲಿ ಬಂದಿದ್ದಾರೆ, ನಮ್ಮದ ಮನೆಯಲ್ಲಿ ಬರ್ಲಿಲ್ಲ. ನಮ್ಮ ಮನೆ ಅಂದ್ರೆ ನಮ್ದು ತುಂಬಾ ಮನೆ ಉಂಟು ನಮ್ಮ ಓಣಿಯಲ್ಲಿ. ನಾವು ಲಾಸ್ಟ್ ಟೈಮ್ ಕಾದು ಕೂತು ಭಯಭಕ್ತಿಯಿಂದ ನೋಡಿದೆವು. ನಮ್ಮ ಮನೆಯಲ್ಲಿ ಇದು ಮಾಡಿ ನಮ್ಗೆ ಭಾರಿ ಖುಷಿ ಆಯ್ತು. ಆದ್ರೆ ಈ ಸಲ ಯಾಕೆ ಬರ್ಲಿಲ್ಲ ಹೇಳಿ ಗೊತ್ತಿಲ್ಲ. ಅಲ್ಲ ನೋಡಿ, ಆ ಒಂದು ಪ್ರದೇಶಕ್ಕೆ ಒಂದು ತಂಡ ಯಾವುದೋ ಒಂದು ಆಯ್ಕೆ ಆಗಿದೆ. ಈಗ ನಮಗೆ ಅದು ಪರಿಪೂರ್ಣವಾದ ಮಾಹಿತಿ ನಮ್ಮಲ್ಲಿ ಇಲ್ಲ. ಈಗ ನಿಮ್ಮ ಪ್ರದೇಶ ಆ ಏರಿಯಾದಲ್ಲಿ ಯಾರು ತಿರುಗಾಟ ಮಾಡಬೇಕು ಅಂತ ಬಂದಾರು. ಇನ್ನು ದೀಪಾವಳಿಗೆ ಸಮಯ ಉಂಟಲ್ಲ, ಅದರ ಮಧ್ಯೆ ಬಂದಾರು ಅಂತ ಕಾಣ್ತದೆ. ಓಕೆ ಓಕೆ, ನಾವು ಕಾದು ಕುತ್ಕೊಳ್ತೇವೆ ಸರ್, ನಮ್ಗೆ ಬರಲೇಬೇಕು. ಖಂಡಿತಮ್ಮ. ಅಲ್ಲೇ ದೇವರು ನಮ್ಮ ಮನೆಗೆ ಬರೋದು ಎಷ್ಟು ದೊಡ್ಡ ಭಾಗ್ಯ ಅದು. ಹೌದೌದು ಹೌದು, ನಮ್ಗೆ ಬರ್ಲೇಬೇಕು. ಯಾಕೆ ಹೇಳಿದ್ರೆ ಉರುವ ಮಾರಿಗುಡಿ ಪಕ್ಕನಾ? ಏನು ಸರ್? ಉರುವ ಮಾರಿಗುಡಿ ಪಕ್ಕನಾ? ಹೌದೌದು ಹೌದು, ಮೂರ ಮಾರಿಗುಡಿಯಾಗಿ ಮುಂದೆ ಅಲ್ಲಿ ಒಂದು ನಮ್ಮ ಶ್ರೀನಿಧಿ ರೆಸಿಡೆನ್ಸಿಯಲ್ಲಿ ಉಂಟು, ಅಲ್ಲಿ ಬಂದಿದ್ದಾರೆ. ನಾವು ನಮ್ಮ ಮನೆಯಿಂದ ನೋಡಿದ್ದೇವೆ ಬರುವುದು ಹೋಗುದು ಎಲ್ಲ. ಕೆಳಗೆ ಕೆಲವರು ಮನೆಯಲ್ಲಿ ಮಧ್ಯದ ನಮ್ಮ ಏನುಂಟು ಅಲ್ಲಿ ಒಂದು ಬರ್ಲಿಲ್ಲ. ಅಲ್ಲಿಗೆ ನಿಮ್ಮ ಅಲ್ಲಿ ಚಾಮುಂಡೇಶ್ವರಿ ಚಿಕ್ಕ ಮೇಳ ಇದೆ, ಅಲ್ಲಿಗೆ ಅವರನ್ನು ಇದು ಮಾಡಿದ್ದೇವೆ. ಅವರು ಅಲ್ಲಿಗೆ ವ್ಯಾಪ್ತಿಗೆ ಅವರು ಸೀಮಿತ ಆಗ್ತಾರೆ. ಅಲ್ಲಿಗೆ ಬರ್ಬೋದು. ಓಕೆ, ನೀವು ದಯವಿಟ್ಟು ಒಂದು ಇದು ಮಾಡಿ, ನಮ್ಗೆ ಬರ್ಲೇಬೇಕು ಸರ್. ನಾವು ನಮ್ಮ ಶಕ್ತಾನುಸಾರ ಕಾಣಿಕೆ ಕೊಡ್ತೇವೆ. ನಾವೇನು ಹೀಗೆ ಕಲಿಸುದಿಲ್ಲ, ಜಾಸ್ತಿ ಕೊಡ್ಲಿಕ್ಕೂ ಗೊತ್ತಿಲ್ಲ. ಆದ್ರೆ ನಮ್ಮ ದೇವರು ಬೇಕಲ್ಲಿ ನಮ್ಗೊಂದು ಭಯ ಭಕ್ತಿ ಉಂಟು ಅಷ್ಟೇ. ನಿಮ್ಮ ಈ ದೊಡ್ಡ ಮನಸ್ಸಿಗೆ ನಾವು ಯಕ್ಷಗಾನದ ವತಿಯಿಂದ ಅಭಿವಂದಿಸ್ತೇವೆ. ಇಂಥ ಒಂದು ದೊಡ್ಡ ಮನಸ್ಸು ಮಾಡಿ ಯಕ್ಷಗಾನ ಕಲೆಗೆ ಪ್ರೋತ್ಸಾಹ ಕೊಡ್ತಾ ಇದ್ದೀರಲ್ಲ, ಹೌದು ಸರ್. ನಾವು ಇಲ್ಲಿ ಬಂದು ಅವರು ಇಲ್ಲಿ ದೇವರದ್ದು ಸ್ತುತಿ ಮಾಡಿದ ನಂತರ ನಾವು ಅವರ ಹತ್ರ ನಮ್ಗೆ ಬೇಡಿ ಪ್ರಸಾದ ಕೊಡ್ಬೇಕಂತ ಸಹ ಕೇಳಿದ್ದೇವೆ ಲಾಸ್ಟ್ ಟೈಮ್ ಎಲ್ಲ. ಖಂಡಿತ ದೇವರು ನೆರವೇರಿಸಿಕೊಡ್ತಾರೆ. ಖಂಡಿತ ಒಂಜಿ ಭಾವನೆ ತಲೆ ಇಟ್ಟು ಭಾವನಾತ್ಮಕ ವಿಚಾರ ಯಕ್ಷಗಾನ ಬಣ್ಣ ಒಂಜಿ ದೇವರು ಬರ್ಪೇರು ಐತ ಒಟ್ಟು ಕಲಾವಿದರಿಗೆಲ್ಲ ಒಂಜಾತ ಒಂಜಿ ಸಹಾಯ ಪಂಡು ಒಂಜಿ ಬದುಕಿಗೆ ಒಂಚಿತ್ತಿನ ವಿಚಾರ ಇತ್ತೆ ಕೆಲವು ಐತ ಬತ್ತನ ಅಂಚಿತ್ತಿನ ಜಾಗ ಪೂಜೆರಿಂದಾನೆ ನಿಖಲ ದಾದ ಕ್ರಮ ಕ್ರಮದ ತೊಂದರೆ ಇದೆ ಬಂಡವು ತಂಡ ಅಕ್ಕಲು ಪ್ರತಿ ಇಲ್ಲಿನ ಸಂಪರ್ಕ ಮಲ್ಪಡು ಬಂದ್ಬಿಡ ಇಂಕಲ ಸೂಚನೆ ಉಂಟು. ಇಂಕಲು ಸೂಚನೆ ಮಾತ್ರ ಸಲಹೆ ಸೂಚನೆ ಕೊರಳಿ ಆತ ಹೊರತಕ್ಕಲ್ಲ ಜೊತೆ ಟೆಂಗ್ಲಿ ಬಾಯರ್ ಆಪಿಜಿ ಅಕ್ಕಲು ಪೋಡೆ ಕಡ್ಡಾಯವಾದ ಪೋಡೆ ಪೋಜಿಂದ ದಾಲ ಮಲ್ಪರ ಆಪಿಜಿ
ಪೋವೇರು ನನ್ನ ದುಂಬದ ಸಮಯ ಪೇರ ಸಾಧ್ಯತೆ ದಯಪಂಡ ಎಂಕುಲು ಬಹುಶಃ ಈ ಕಾರ್ಯಕ್ರಮ ತುಯ್ಯರಂದಂಡ ಅಲ್ಪದಕ್ಕೂ ಖಂಡಿತ ಅದಲ್ಲ ಪೋರಿಂದ ಎನ್ನುವೆ ಅಂದೆ ಸೀಮಿತ ನನ್ನ ಅಕ್ಕಲಿಗೆ ವ್ಯಾಪ್ತಿ ಕೊರ್ಪಣೆ ಹಿಡ್ದಾತ್ರ ಪ್ರತಿ ಇಲ್ಲಿ ನಕಲು ಸಂಪರ್ಕ ಮಲ್ಪುನ ಅಂಚಿನ ಅನಿವಾರ್ಯತೆ ತಂಡದ ಕಲೆ ಬರ್ಪಣೆ ಹಿಡ್ದಾತ್ರ ನನ್ನ ದುಂಬುಗು ಪೋವೇರು ಬೊಕ್ಕ ಅಕ್ಕಲ್ನ ದಾದಣ್ಣಲ ಆಸೆ ಅಪೇಕ್ಷೆ ಇತ್ತು ನಾಡ ಎಂಕುಲ ಏನು ಇತ ಆರಿತ ಪಂಡೇರಿ ಏರು ಅಪ್ಪೆ ಫೋನ್ ಪಂಡೇರಿ ಎಂಕಲಡೆ ಬರೋಡು ಅಲ್ಪದ ಸ್ಥಳೀಯ ಏರು ಉಳ್ಳೇರೆ ಎಂಕಲಿನ ಗಮನ ನೋಡಿ ಇತ್ತು ನಾನು ಅಕ್ಕಡೆ ಒಂದು ಸೂಚನೆ ಕೊರಪ ಇಂಚಿನ ಈ ಏರಿಯಾಗೆ ಪೋಲೆ ಅಂದಿತ್ತೆ ಕಾರ್ಯದರ್ಶಿಗಳು ಮಂಗಳೂರು ಮಹಾನಗರ ಪಾಲಿಕೆ ವ್ಯಾಪ್ತಿದ ಉಲಾಯಿಡಿ ಉಳ್ಳೇರು ಆರಿಗೆ ಅಲ್ಪದ ಏರಿಯಾದ ಪ್ರತಿಯೊಂದಿದ್ದಲ್ಲಿ ಪರಿಚಯ ಉಂಟು ಅಂಚದ ಅಕ್ಕಳಿಗೆ ಪಂಡದಿ ಅಂಚಿನ ಭಕ್ತಿ ಭಾವನೆ ಇತ್ತಂದ್ರೆ ಅಡೆ ಕಡಪನ ವ್ಯವಸ್ಥೆಯಲ್ಲಿ ಇಂಕಲು ಆತ್ಮ ಅಲ್ಪ ಹೊರತು ಪೋದೇ ತೀರೋಡು ಭೋಜಿನ ಒತ್ತಾಯ ಮಲ್ಪರೆ ಕಡ್ಡಾಯ ಮಲ್ಪರೆ ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಏನಮ್ಮಂದು ನಾನು ಉಡುಪಿ ಇರ್ತೆ ಪಲ್ಲೆ ಪಾತಿರ್ಲೆ ಎಂಕಲಿಲ್ಲ ವರ್ಷಲ ಬರ್ತಾರೆ ಆಟದ ಚಿಕ್ಕ ಮೇಳದಗಳು ಎಂಕಲಿ ಬಾರಿ ಒಂದು ಖುಷಿ ಆಗ್ತದೆ ಅಂದ್ರೆ ಎಂಕಲೆಲ್ಲ ಇಟ್ಟು ಒಂದು 10-12 ಇಲ್ಲುಂಡು ಅಂದ್ರೆ ಈ ಸಾರಿ ಕಾಕಜಿ ಕೊರುಂಬ ಇದ್ದಾರೆ ಬಜ್ಜಿ ರಡೇ ಇಲ್ಲದು ಕೊರಿಯರು ಎಂಕಲೆಗೆ ಆಯ್ಕೆ ಅನ್ಕೆ ಅಂಚಿ ಪೋಪಿದ್ದಾರೆ ಅಂದ್ರೆ ಗೊತ್ತಮ್ಮ ನಾ ಮುನಿ ಮಲ್ಪೇರು ಪಂದಾರ್ ಕಾಕಜಿಯೇ ಕೊಡ್ತಿದ್ದೇರು ಬಹುಶಃ ದುಂಬು ಬೇಜಾರು ಹಾಕಿಂದು ನಂಗೆ ಪಂತರತೆ ಪುನಃ ಡಾಕ್ಟರ್ ಎಂಕಲೆಲ್ಲ ಒಂದು 10-15 ವರ್ಷ ಅಂತ ಬರ್ತೀರ ಕೂಲಿ ಅಂದ್ರೆ ಇತ್ತೀಚ ಜನಕ್ಕೂ ನಮ್ಮ ಮನಸ್ಸು ಗಾಯ ಅಂತ ಅಂದು ಗೊತ್ತಿದ್ವಿ ಸಹಜವಾದ ತೂಲೆಮ್ಮ ಇತ ನಿಕ್ಕಲು ಪ್ರೀತಿ ಭಕ್ತಿನ ಅವಕಾಶ ಮತ್ತು ಕೊರಿಯರು ಬರ್ಪೋರ್ಷಲ ಬಲ್ಲೆಯಿಂದ ಎತ್ತಾರೆ ಎಂಕಲ್ ಎಲ್ಲ ಮೊದಲು ಕನ್ನಡ ಫೋನ್ ಮಾಡ್ತಿತ್ತು ಅಮ್ಮ ಏಪ ಬರ್ತೀರಿ ಹಾಗಾದ್ರೆ ಈ ಸಾರಿ ಪಂಚರ ದಿನ ತಾನೇ ಬೈದಿದ್ದೀರಿ ಬಲ್ಲಾಗೆ ಕೆಲವುದಕ್ಕಳಿಗೆ ಐನ ಬಗ್ಗೆ ಆಸಕ್ತಿ ಪೂಜೆ ಅಭಿರುಚಿ ಖುಷಿ ಆಗ್ಕೊಂಡು ಗೊತ್ತಿಲ್ಲ ಭಕ್ತದ ನಲ್ಪನೆ ಎಂಗಡ ನಲ್ಪನೆ ಸಾಧ್ಯ ಜೊತೆ ಆ ಕಾರಣಕ್ಕೋಸ್ಕರ ಪೋವೊಂದು ಇಪ್ಪರು ಹೊರತು ಬೊಕ್ಕ ಬೇತದಾಲ ಉದ್ದೇಶ ಕಲಾವಿದರಿಗೆ ಕಲಾ ತಂಡೋಗಿ ಕೆಲವು ಜನ ಹತ್ರ ಈ ನಮ್ಮ ಮನಸ್ಸಿಂದ ಗೊತ್ತದೆ ಎಂಕಲಿಗೆ ಅಂತ ಮಸ್ತ್ ದುಡ್ಡು ಕೊಡ್ದು ಆಟ ಮಲ್ಪರೆ ಸಾಧ್ಯ ಉಂಟು ಇದ್ದಕ್ಕೆ ಖಂಡಿತ ಅವೇನೇನು ಸುರುಟೆ ಬನ್ನಿ ಒಂಜಿ ಆಟ ಗೊಬ್ಬನೇ ಫಲ ತಿಕ್ಕುಡು ಅನ್ನಂಚಿತನೆ ನಂಬಿಕೆ ನಮ್ಮಡುಂಡು ದೇವರು ಬರ್ತಾರೆ ನಮ್ಮಲ್ಲಿ ಡೈಡ್ ಬಿತ್ತದಾದ ಸರಿಯಮ್ಮ ಸೊಲ್ಮೇಲು ಲೆಪ್ಪು ಕೊರ ನಿಕುಲ ಲೆಪ್ಪು ಕೊರಲೆ ಅಚ್ಪತ್ಮುಜ ಅಚ್ಪತ್ತೆರಡು 39-40 ಲೆಪ್ಪು ಕೊರಲೆ ನಿಕಲ್ನ ವಿಚಾರವನ್ನು ಪಟ್ಟೊನ್ನೆ ಚಿಕ್ಕ ಮೇಳದ ಬಗ್ಗೆ ಪಾತ್ರ ಕಥೆ ಮಲ್ಪಲೆ ಈ ಚಿಕ್ಕ ಮೇಳಡು ವೃತ್ತಿಪರ ಕಲಾವಿದರನ್ನ ಕುಲ್ಲ ಬರ್ಪೇರೆ ಅದು ಹವ್ಯಾಸನ ಎಂಕಲ್ ಈ ಸರ್ತಿ ನಿಯಮಾವಳಿ ಕೊಡ್ತಾ ಚಿಕ್ಕ ಮೇಳದ ಒಕ್ಕೂಟದ್ದು ಒಂದು ಲೆಟ್ರ್ ಕೊಡ್ತಾ ಮಾತಾಡಲ್ಲ ನೆಟ್ಟು ಹೆಚ್ಚಿಗೆ ಅದು ವೃತ್ತಿ ಪರ ಕಲಾವಿದರೇ ನೆಟ್ಟಿಪ್ಪೋಡು ಬಂಡದು ದಯಗಿಂದು ಬಂಡ ಅಕ್ಕಲಿಗಲಂಚನೆ ಅರೆಗ್ಗಲಡು ಆಜಿ ತಿಂಗಳು ಮಲ್ಲ ಮೇಳೋಡು ತಿರ್ಗಾಟ ಮಲ್ತದ ಅದು ಮರಿಯಲಡು ದಾಲ ಸಂಪಾದನೆ ಹೆಜ್ಜಂದೆ ದಾಯ ಬಂಡವರು ಯಕ್ಷಗಾನ ಕಲಾವಿದರವನ್ನು ಹಿಡಿದು ಬೊಕ್ಕ ಮರಿಯಲಡು ಅಕ್ಕಲ ದಾದಾಂಡ ಒಂಜಿ ಕೆಲಸ ಮಲ್ತೊಂದು ಉಪ್ಪೆರ ಆಪುಜಿ ದಾಯ ಬಂಡ ಮಾತ ಕೆಲಸ ಮಲ್ತೊಂದು ಉಪ್ಪೆರ ಆಪುಜಿ ಅಕ್ಲಿಗೆ ಒಂಜ ಈ ವೇಷಭೂಷಣದ ಕೆಲಸನ ಆತಂದ ಇಂಚ ಮಣಿ ಸಂಬಂಧ ಇಂಚದ ಕೆಲಸ ಮಲ್ಪುಲಿ ಆಂಡ ಒತ್ತಂದೆ ಅಕ್ಲೆಲ್ಲ ಒಂದು ಸಂಪಾದನೆ ಸಾಧಿತು ದಯಪಂಡ ಕಲಾವಿದರಿತ್ತೆ ನಿಜವಾದ ಹೆಚ್ಚಿಗೆ ಕಲಾವಿದರಿತ್ತೆ ಬಡ ಕಲಾವಿದರೇ ಇಪ್ಪಣೆ ಅಂಚಾದ ಅಕ್ಲೆಗೆಲ್ಲ ಒಂಜಿ ಜೀವನಡು ಒಂಜಿ ಅಕ್ಲನ ಸಂಸಾರ ಸಾಗಿಸಾರ ಒಂಜಿ ದಾದ ಸಾಧ್ಯ ಅವಡು ಪಂಚನ ಉದ್ದೇಶ ಒಂದು ವೃತ್ತಿಪರ ಕಲಾವಿದರೇ ನೆಟ್ಟು ಭಾಗವಹಿಸೋಡು ಬಂಡದ ಒಂಜಿ ನಿಯಮ ಕೊಡ್ತಾರೆ. ಹಲೋ ಹಲೋ ನಮಸ್ತೆ ನಮಸ್ಕಾರ ವಿಶ್ವನಾಥ್ ಬೆಳ್ಳಿಪಾಡಿ ನಮಸ್ತೆ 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 ವಿಶ್ವನಾಥ್ ಎಂತ ಆರಾಮ ಭಾರಿ ಖುಷಿ ಆಗ್ತದೆ ನಾವು ಈ ಕಾರ್ಯಕ್ರಮ ದಾದಾಗಿ ಎక్కడ ಕೆಸರ ಬರ್ಪುಣ ಉಳಾಯಿ ಕೆಸರ ಬರ್ಪುಣ ದೇವ್ರ ಕೆಸರ ಬರ್ಪುಣ ಮಾಡ್ಬೇಕತ್ತ ಯಾಕೆ ಭಕ್ತಿ ಬಗ್ಗೆ ಕೊಡಪಣ ಶುದ್ಧ ನೀರು ಮಾಡ್ತಿದ್ದಾರೆ ನಿಜ ಅವೇನೇ ಕಡೆ ಪಂಡ ಒಂಜಿ ಕೊಡ ನೀರು ತಿನ್ನ ಸರಿಯಾ ಸಾಕ ಸರಿಯಾ ಕೂಡ ಅವು ಇಟ್ಟದ್ದು ಬುಕ್ಕಲಾಯ್ತು ಭಕ್ತಿಗೆ ಪೂರ ಕಡೆ ನಮ್ಮನ್ನ ಎದ್ಕೊಂಡು ಭಾಗ್ಯ ಅಂದು ಮತ್ತೆ ಈರ್ಲೋರಿ ಒಂಜಿ ಕಲಾವಿದೆ ನಾಟಕ ಕಲಾವಿದೆ ನಾಟಕ ಪೂರ ಬರೆಪುಣಾರಿ ನಾಟಕ ಅಭಿನಯ ಮಲ್ಪುಣಾರಿ ಯಕ್ಷಗಾನದ ಬಗ್ಗೆ ಭಾರಿ ಆತ ಅಭಿಮಾನ ಜೀವನ ವ್ಯಕ್ತಿ ಬಳ್ಳಿಪಾಡಿ ಪಂಡ ಒಂಜಿ ಎಡ್ಡ ಪ್ರತಿಷ್ಠಿತ ಮನೆತನ ಇಪ್ಪುಣಂಜಿನ ಊರು ಕಲೆಯನ್ನು ಪೋಷಣೆ ಮಲ್ಪುಣ ಊರು ನಿಖಲಿಗೆ ನೆಟ್ಟು ಈ ಚಿಕ್ಕ ಮೇಳದ ಎಟ್ಟು ಎಡ್ಡ ಸಮಾಧಾನಕರ ಉಂಡತಿ ಖಂಡಿತಪ್ಪ ವಿಶ್ವನಾಥ್ ಬಂಡಾರ್ ಬಾರಿ ಮಲ್ಲ ಒಂಜಿ ನಾಟಕ ಕಲಾವಿದರು ಕೆಲವು ನಿಜವಾದ ಕೆಲವು ನಾಟಕಗಳನ್ನು ರಚನೆ ಮಲ್ತದ್ದು ಇತ್ತೆ ಸಂಘ ಸಂಸ್ಥೆಗೆ ಪೂರ ಎಡ್ಡೆಂತ ಒಂಜಿ ಸಂಯೋಜನೆ ಕೊರ್ತು ನಾಟಕ ಉಂಡ ಯಾರನ್ನ ಮೋನಿಗೆ ಮೇಕಪ್ ಮಲ್ಪನ ಬಂಡಾರ್ ಏಪಲ್ಲ ಬಾರಿ ಸೈಲೆಂಟ್ ಜನ ಮೇಕಪ್ ಸುಮಾರು ಸರ್ತಿ ಮಲ್ತೇವೆ ಯಾರು ವರ್ಷ ಒಂಜಿ 10 ನಾಟಕ ಕೂಡ ಯಾರನ್ನ ಮೋನಿಗೆ ಮೇಕಪ್ ಮಲ್ತು ಉಪ್ಪೆ
ಅಂಚಿತನ ಕೇಳ್ತಾರಲ್ಲ ಓ ಇತ್ತು ನಂಗೆ ಆ ಪೊರ್ಲುದೇನು ಮಾತ್ರ ಬರೆಯರಾಗ್ತಕ್ಕ ಇತ್ತು ಬಿಡ್ತಾನೆ ಬರಿಪಿಡಿಲ್ಲ ಎಂಕಿ ಒಂಚೂರು ಬಾರಿ ಬಿಡಬಹುದು ಮತ್ತೆ ನಮ್ಮ ಮಲ್ಪುರ ದಾಟವನ್ನ ನೀತಿ ಬೋಧನೆ ಬೋಡಕ್ಕ ಜನಕ್ಕುಲಿ ಕುಲ್ಲಾಟ್ಲಿ ಜೀತ ಬೋಡಕ್ಕ ಇಷ್ಟ ವಿಶ್ವನಾಥರ ಚಿಕ್ಕ ಮೇಳದ ಬಗ್ಗೆ ಇರಗೆ ಪೂರ್ಣ ಸಂತೋಷ ಉಂಟು ಸಮಾಧಾನ ಉಂಡತೆ ಖಂಡಿತ ಸರಿ ಅಣ್ಣ ಸೋಲ್ಮೇಲೆ ಸೋಲ್ಮೇಲೆ ನಮಸ್ಕಾರ ನಮಸ್ಕಾರ ಈತೆ ಯಾಕಡೆ ಅರ್ಧೋಡು ಅಂತ ನಮ್ಮ ಯಕ್ಷಗಾನ ಐತಾನೆ ಒಂಜಿ ಗಾಂಭೀರ್ಯತೆ ಉಂಟು ವೇಷಭೂಷಣ ಪರಯವ ಬಣ್ಣಗಾರಿಕೆ ಪ್ರತಿಯೊಂಜಿಲ್ಲ ಹೆಜ್ಜೆಗಾರಿಕೆ ಅಲ್ಪ ಒಂಜಿ ವೇಳೆ ತತ್ತಿರಂದಂಡ ಇತ್ತದ ಆಧುನಿಕ ಒಂದೇನು ಕಂತಿರಂದಂಡ ನಿಕಲ್ನ ದಾದಂಡ ಲೈಕ್ದಂಡೆ ನಿಬಂಧನೆಲು ಉಂಡ ಕ್ರಮ ಉಂಡ ಚಿಕ್ಕ ಮೇಳ ಇತ್ತೆ ನಡತಂದಿಪ್ಪುನ ಪುರ್ತಕ ನಂದು ಐನು ತುಲೆ ಕೆಲವು ಅಪಸವ್ಯಲು ಅವೊಂದುಂಡು ಯಕ್ಷಗಾನಡು ಯಕ್ಷಗಾನದ ಪುದಾರಡು ಬೇತೆ ಬೇತೆ ಅಪಸವ್ಯಲ್ಲ ಅವೊಂದುಂಡು ಐನು ನಿಯಂತ್ರಣ ಮಲ್ಪರೆ ಆತ ಪಕ್ಕೊಡು ಸಾಧ್ಯ ಇಜ್ಜಿ ಜನಕ್ಕನೇ ಜಾಗೃತಿ ಎಂದಲೂ ಒಂಜಿ ಜಾಗೃತಿದ ವಿಚಾರ ಮಾಧ್ಯಮದ ಮೂಲಕ ಜನಗಳಿಗೆ ಒಂಜಿ ಆತ ಮಾಹಿತಿ ಕುರಿತು ಅಕ್ಕಳಿಗೆ ತಿಳುವಳಿಕೆ ಕೊರ್ಪಡೆ ಅಂಚಿನೇನು ಪ್ರೋತ್ಸಾಹ ಮಲ್ಪೊಚ್ಚಿ ನಿಜವಾದ ಯಕ್ಷಗಾನ ಪ್ರೋತ್ಸಾಹ ಕೊರಲಿ ಸಹಕಾರ ಕೊರಲಿ ಈತ ಚಿಕ್ಕ ಮೇಳದಲ್ಲ ಎಂಕಲು ಪಣ್ಪಣ ಉದ್ದೇಶ ಆತಿ ಎಂಕುಲು ನೆಟ್ಟು ಚಿಕ್ಕ ಮೇಳದ ಕುಲ ಹತ್ತಿ ಚಿಕ್ಕ ಮೇಳ ಇಜ್ಜಿ ಆಂಡ ಎಂಕುಲು ಪಣ್ಪಡೆದಾದ ಪಂಡ ಚಿಕ್ಕ ಮೇಳವನ್ನು ಪ್ರೋತ್ಸಾಹ ಕೊರಲಿ ಗುಣಮಟ್ಟದಕ್ಕೆ ಪ್ರೋತ್ಸಾಹ ಕೊರಲಿ ಅವು ಎಡ್ಡಾಪಣ ರೀತಿಯಲ್ಲಿ ನಿಕ್ಕಲ್ಲ ಸಹಕಾರ ಕೊರಲಿ ಇದಕ್ಕೆ ಏನು ಹೊರತು ನಿಕ್ಕಲು ಇಂಚನೆ ಮಲ್ಪೊಡು ಒಂದು ಅಕ್ಕೆಲ್ಲ ಪಂಡ್ರಲ್ಲ ಅಪ್ಪಜಿ ಮುಕ್ಕುಳ್ಳ ಬನೋಲಿ ಇಂಚ ಮಲ್ತನಾಡ ಇಂಚ ಆಪುಡು ಪಣ್ಪಣಿ ಸೂಚನೆ ಮಾಹಿತಿ ಕೊರಲಿ ಆತ ಹೊರತು ಐನು ಐಡ್ದು ಹೆಚ್ಚಾದ ನಂಗೆ ದಾಲ ಮಲ್ಪರ ಸಾಧ್ಯ ಇಜ್ಜಿ ಆಧುನಿಕತೆ ಬೋರ್ಡು ಹೊಸತನ ಬೋರ್ಡು ಬಂಡದು ಏನು ಒಟ್ಟು ವಿಚಿತ್ರವಾದ ವಿಕೃತವಾದ ಚಿತ್ರಣ ಮಲ್ತಂದಾನ ಎಂಕಲಿಗೆ ಐನು ಸಹಿಸೋದ್ರೆ ಸಾಧ್ಯ ಇಜ್ಜಿ ಐನು ಬೇತ ಸ್ವರೂಪಡು ಎಂಚಾನಲ ನಿಯಂತ್ರಣ ಮಲ್ಪಣಂಚಿನ ವ್ಯವಸ್ಥೆದ ಬಗ್ಗೆ ಚಿಂತನೆ ಎಲ್ಲ ಮಲ್ತೊಂದಿಲ್ಲ ಒಂಜಿ ತಂಡೋಡಿ ಈತೆ ಜನ ಉಪ್ಪೋಡೊಂದಲ್ಲ ನಿಯಮ ಅಲ್ದಾರ ನಿಯಮ ಅಂದತ್ತು ದುಂಬು ಚಿಕ್ಕ ಮೇಳೋಡು ಒರಿ ಭಾಗವತೇರು ಮದ್ದಳೆದಾರಿ ಒರಿ ಹಾರ್ಮೋನಿ ಬೊಕ್ಕ ಒಂಜಿ ಸ್ತ್ರೀ ಪಾತ್ರ ಒಂಜಿ ಪುರುಷ ಪಾತ್ರ ಐನು ಜನಟ್ಟು ಸುಧಾರಿತೊಂದು ಇತ್ತೀರಿ ಇತ್ತೈಕ್ ಹೊಸದು ಸೇರ್ಪಡೆ ಆತನ ಚೆಂಡೆಲ್ಲ ಬತ್ತೇರಿ ಚೆಂಡೆ ಬತ್ತನು ಕೆಲವು ಒಂಜಿ 2 ವರ್ಷ ದುಂಬು ಒಂಜಿ ಹಾಸ್ಯ ಪಾತ್ರ ಕೊಣತ್ತೇರಿ ನಮ್ಮ ಕಟೀಲ್ ಸೀತಾರಾಮ್ ಕುಮಾರ್ ತಂಡ ಹಾಸ್ಯ ಪಾತ್ರ ಕೊಣತ್ತೇರಿ ಕೆಲವು ಒಂಚೂರು ಆವಿಷ್ಕಾರ ದಯ ಬಂಡ ಕೆಲವು ಜನ ಮನ್ಪೇರಿ ಎನ್ನೆಲ್ಲ ಒಂದು 3/4 ಗಂಟೆದ ಒಂದು ಕಾರ್ಯಕ್ರಮ ಕೊರಲಿ ಅಂದ ಬಂಡ ಈ 2 ಜನ ಪಾತ್ರದಲ್ಲಿ 3/4 ಗಂಟೆದ 1 ಗಂಟೆ ಕಾರ್ಯಕ್ರಮ ಕೊರಲಿ ಹಾಕಿ ಒಂಜಿ 2 ಕಲಾವಿದರಿನ ಹೆಚ್ಚು ಅಲ್ಪ ಕೊಡೊಂಜಿ ಪ್ರಶ್ನೆ ಆರ್ಪಣೆ ಒಂಜಿಲಡ್ 3/4 ಗಂಟೆ ಬೊಕ್ಕೊಂಜಿಲಡ್ 15 ನಿಮಿಷ 20 ನಿಮಿಷ ಅವು ಸರಿಯಾ ಅವು ಸುರುಟೆ ನಿರ್ಣಯ ಆಪಣ ತುಂಬಾನೇ ಇತ ಮೂಲು ಇತ ಈರ್ನ ಇಲ್ಲ 3/4 ಗಂಟೆ ಕಾರ್ಯಕ್ರಮ ಕೊರ್ಪುಂದಾನ 3/4 ಗಂಟೆ ಲೆಸ್ ಮಲ್ಪೊಡ ಇಟ್ಟು ಬಾಗಿದ ಇಟ್ಟು ಅಡುಗೆ 10 ಇಲ್ಲ ಪೋಪಡ ಪೂಜೆ ಇಲ್ಲಡೆ ಬಾರ್ತಿಕ್ಕೊಡಿ ಅಂಚ ಆ ಹೊಂದಾಣಿಕೆ ಬಣ್ಣ ಅಂಚ ಮೂಲು 3/4 ಗಂಟೆ ಮಲ್ತದ ಅವಳು 10 ಗಂಟೆಗೆ ಮುಗಿಪೋಡು ಬಣ್ಣದಾನ ಆಪುಚಿ ಆ 3/4 ಗಂಟೆ ಏತಿ ಇಲ್ಲಡೆ ಇತ್ತನ ಐನು ಆತ ಇಲ್ಲ ಲೆಸ್ ಮಲ್ತದೆ ಪಂಡ ಪೂರ್ವ ನಿರ್ಧರಿತ 3/4 ಗಂಟೆ ಗೊಬ್ಬಲಿಂದ ಪಂಡ್ರೆಲ್ಲ ಬಲ್ಲಿ ಮಕ್ಕಳು ಏರು ಆ ಇಲ್ಲದಕ್ಕೂ ಒಂಜಿ 3/4 ಗಂಟೆ ಕೊರಲೆ ಒಂಜಿ ಅರ್ಧ ಗಂಟೆಗೆ ಅವಳು ಕಾರ್ಯಕ್ರಮ ಕೊರಲಿಂದ ಪಂಡ್ಪಣಲ್ಲ ಸರಿ ಆತ್ತೆ ದುಂಬು ಪಂಡ ಇರ್ದಾಣ ಈಗ ಬಡಬಳಕ ಹೊಂದಾಣಿಕೆ ಹಲೋ ಹಲೋ ನಮಸ್ಕಾರ ಪಲ್ಲೆಣ್ಣ ಇರೋ ಪುದರ್ ಬಲ್ಲೆ ಎನ್ನ ಪುದರ್ ಪುರುಷೋತ್ತಮ ಮಧ್ಯಪದ ಮಾಡುದು ಪಲ್ಲೆಣ್ಣ ಪುರುಷೋತ್ತಮ ಮಧ್ಯಪದ ವಿಷಯದ 4 ಜನಕ್ಕೂ ನಮಸ್ಕಾರ ಸರ್ ನಮಸ್ತೆ 4 ಜನಕ್ಕೂ ನಮಸ್ಕಾರ ನಮಸ್ತೆ ನಮಸ್ತೆ ಪಲ್ಲೆ ಹಲೋ ನಮಸ್ತೆ ಪಲ್ಲೆ 4 ಜನಕ್ಕೂ ನಮಸ್ತೆ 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 ಬಲ್ಲೆ ವಿಷಯದ ಪಂಡ ಈ ಏರಿಯಾ ವೈಸ್ ಚಿಕ್ಕ ಮೇಳಡು ಮಲ್ತಾರೆ ಸರ್ ಅಂದು ಮಲ್ಪುಣ ಒಂಜಿ ಸಿದ್ಧತೆ ಇಲ್ಲ ಮಲ್ಪುಣ ಒಂಜಿ ಮಲ್ತದ ಪೂರ್ವ ಭಾಗಡು ಮಲ್ತದ ಏನ ಟಿವಿದ ಒಂಚೂರು ಸ್ವರ ಕಮ್ಮಿ ಅಲ್ಪಲೆ ಅತ್ ಯಾನ್ ಯಕ್ಷಾಭಿಮಾನಿ ಅಂಡ ಎಂಕಲಿಗೆ ನಾವು ಸರ್ತಿ ಬರ್ತೇನೆ ಎಂಕಲಿಗೆ ಇದ್ದೇನೆ ಎಂಕಲು ಸಹಾಯ ಮಲ್ಪುವ ಅಂಡ ಈ ಸರ್ತಿ 2 ಕಾರ್ಯಕ್ರಮಗಳು ಈಡಕ್ಕೂ ಇಂಚಿ ಬೈದಿರು ಸರ್ 2 ತಂಡ ಬರ್ತೇನೆ ಈರ್ನಾಡಿ ಅಂದ್ ಅಕ್ಕಲ್ಲ ಇಂದೆ ನಿಯಮ ಉಂಡೆ ಈ ಪ್ರಶ್ನೆಗೆ ಭಾರಿ ಎಡ್ಡೆ 2 ತಂಡ ಬತ್ತನಾಡ ಆ ತಂಡದಕ್ಕಲ್ಲ ಒಕ್ಕೂಟರದ್ದು ನಿಕ್ಕಲಿಗೆ ಪರವಾಣಿಗೆ ಪತ್ರ ಕೊಡ್ತಿರತ್ತೆ ಐನು ಕೊರಲಿ ಪಂಡದಕ್ಕೆ ನೋಡು ಅಪಾಯಿಟ್ಟು ಪರವಾಣಿಗೆ ಪತ್ರ ಎಂಗಳು ಒಕ್ಕೂಟರದ್ದು ಕೊರ್ದಿತ್ತು ಮಾತ್ರ ಅಂಚತ್ ಬತ್ತಿನ ಎಂಕಲಿಗೆ ಎಂಕಲು ಸಹಕಾರ ಕೊರಪ ಐಕತ್ ಒಂದ್ ಸರ್ತಿ ತಲಕಳದಕ್ಕಳು ಬರ್ತೇರು 2ನೇ ಸರಿ ಅದು ಬೆಂಕಿನಾಥೇಶ್ವರ ಬರ್ತೇರು ಏರಿಯಾ ವೈಸ್ 2-3-4 ಇಂಚಿನಲ್ಲ ಬರ್ತೀವಿ ನಾವು ಕ್ರಮ ಅಂಚೆ ಬರ್ರೆಜ್ಜಿ ಎಂಕಲ್ಲ ಒಕ್ಕೂಟದ ಸದಸ್ಯರ ಏನಕಲು
ಒಂಜೇ ಇಲ್ಲಡೆ ಬಾರೆ ಒಂಜಿ ಊರುಡು ಒಂಜೇ ಇಲ್ಲಗೆ ಬೊಕ್ಕೊಂಜಿ ಇಲ್ಲಡೆ ಬಾರೆಜ್ಜಿ ಬೊಕ್ಕೊಂಜಿ ತಂಡಡೆ ಬಾರೆಜ್ಜಿ ಆ ಇಲ್ಲಡೆ ಅವು ಹೆಚ್ಚಿನ ಅಂಶ ಒಕ್ಕೂಟಗೂ ಸೇರ್ಪಡೆ ಆವಂದೆ ಎಂಕಲ್ ಅಲ್ಪ ಏರಿಯೋಡು ರಡ್ಡು ಕಡೆ ಒಂದು ವಾರ ಮುಗಿದು ಒಂದು ವಾರ ಅಂಚೆ ಬರ್ತೇರು ಅಂಚೆಲ್ಲ ಬರ್ತೀರ ಉಂಡ ಸಮಾತ್ ಚಿಕ್ಕ ಮೇಲೋಡು ಒಂದೇ ತಂಡ ಇಂಚಿನ ಏರಿಯೋ ಬೋರ್ಡ್ ಬಂದಲ್ಲ ರೀತಿ ಉಂಡು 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 ನಿಯಮಾವಳಿ ಉಂಡು ಒಂಜಿ ಗ್ರಾಮಗೂ ಇಂಚಿನ ತಂಡನೇ ಬೋರ್ಡ್ ಬಂಡದ ನಿಯಮಾವಳಿ ಮಲ್ತದ ಕೆಲವು ಜನ ಎಂಕಲ್ಲ ಕಣ್ಣು ತಪ್ಪದು ಪೋದು ಬತ್ತದಿಪ್ಪರಲ್ಲ ಯಾರು ಅವು ಬರ್ಪಿ ಸರ್ತಿಗೆ ಅನಗ ಸರಿಯಾವು ಒಂಜಿ ಇಲ್ಲಡೆ ಒಂಜೇ ತಂಡ ತಂದೆ ನಾನೊಂಜಿ ತಂಡ ಈಗೆಲ್ಲ ಒಕ್ಕೂಟದ ಒಂಜಿ ನಿಯಂತ್ರಣ ಇಪ್ಪುನ ತಂಡಗಳು ಖಂಡಿತ ಬರ್ಪುಜಿ ಹೌದು ಸರ್ ನಿಖಿಲ ಇಲ್ಲಡೆ ಬಂದಾಗ ಆ ಸುರುಟಕ್ಕೆಲ್ಲ ಕೇಳೋಡು ಒಕ್ಕೂಟದ ಮೇಲೆ ಬರ್ತೇನೆ ಸಹಕಾರ ಸ್ವಲ್ಪ ಐಕತ್ತಾರೆ ಅಂಡ ವಾರ ಬರ್ತೇನೆ ಅಂಚೆದಲ್ಲ ಅತ್ತತ್ತು ಈರು ಸಹಕಾರ ಕೊರಿಯರಿಂದ ನಾವು ಬಾರಿ ಅಡ್ಡೆ ಇರೆಗ್ ನಮ್ಮೈತ ಎಂಕಲ ಅಂಚನೆ ನಾಲ್ ಚಿಕ್ಕ ಮೇಳಲ್ಲ ಇಲ್ಲಡೆ ಲೆಪ್ಪೋಲಿ ಅವು ಎನ್ನ ಇಚ್ಛೆ ಆಂಡ ಕೆಲವರಿಗೆ ಬೇಜಾರಾಪು ಇಂಜಿನ ಮಾರ ಇವನ ಕೋಡೋರಿಯ ಬತ್ತೆ ಇನ್ನೋರಿಯ ಬತ್ತೆ ಬನ್ಪೇರು ಅಂಚಿನ ಪಾತೆರ ಬರ್ರೆ ಬಲ್ಲಿ ಬನ್ಪಿನ ಬೋಡದು ಒಂಜೇ ಚಿಕ್ಕ ಮೇಳ ಪೋಡು ಬಂದು ಎಂಕಲು ಮಲ್ದ ನಿಖಲು ಬತ್ತಿನ ತಕ್ಷಣ ನಿಖಲು ದಾದಾಲ್ ಪಡುವಣ್ಣ ಒಕ್ಕೂಟದ ಪರವಾನಿಗೆ ಪತ್ರನು ತೋಜಾಲೆ ಎಂದು ಕೇನುಡು ಆತನ ಜಾಗೃತಿ ಆಗ್ಬಿಡು ಏರಾವರಿ ಅನಗತ್ಯದ ವ್ಯಕ್ತಿ ಚಿಕ್ಕಮೇಳ ಮಲ್ತೊಂದು ಬರ್ಪಣವು ನಿಯಂತ್ರಣ ಆಪಣೆ ಆಕಾರ ನೋಡು ನಿಖಲು ಇಲ್ಲದಕ್ಕಲು ಅಕ್ಕಲು ಬತ್ತಿನ ತಕ್ಷಣ ಪರವಾನಿಗೆ ಪತ್ರ ತೋಜಾಲೆ ಎಂದು ಬಂದು ಪ್ರತಿ ನಮ್ಮ ಒಕ್ಕೂಟದ ಸದಸ್ಯರ ನಕಲ ಪರವಾನಿಗೆ ಪತ್ರ ಎಂಗಳು ಕೊಡ್ತಾ ಒಕ್ಕೂಟದ ಅವು ಇತ್ತಿರಗಲಿ ಮಾತ್ರ ಅವಕಾಶ ಕೊರಲಿ ಆದ ಬಂದು ನಿಖಲ ವಿನಂತಿ ಮಲ್ತೊಂದುಲ್ಲ ಸರಿ ಅಣ್ಣ ಸೊಲ್ಮೇಲೆ ಇದು ಒಂಜಿ ದೇವಸ್ಥಾನದ ಪುದರಡು ಚಿಕ್ಕ ಮೇಳ ಓಡಲ್ಲ ಅಲ್ಪ ಐತೆ ಸ್ತುತಿ ಮಧ್ಯೆ ದೇವಸ್ಥಾನ ಆವಡ ಅತ ಬೇತೆ ಇಲ್ಲಡು ಅಂಚದ್ರಂಡೆ ಅತ ಮಂಗಳಲ್ಲ ಅಲ್ಪನೆ ಆವಡು ಅಂಚದ್ರಂಡೆ ಚಿಕ್ಕ ಮೇಳದ ಆರಂಭ ಮತ್ತೆ ಅಕ್ಕಲು ಪಿದಾಡ್ನ ಜಾಗಡು ಒಂಜಿ ಪೂಜೆ ಮಲ್ಪುರಿ ಸಾಂಕೇತಿಕವಾಯಿನ ಒಂಜಿ ದೇವರನ ಫೋಟೋ ಇತ್ತಂದಾನ ಅಲ್ಪ ಒಂಜಿ ಪೂಜೆ ಮಲ್ತು ಪಿದಾಡ್ ಬೇರೆ ಇಲ್ಲಿ ಪೋಯಿನ ಅಲ್ಪ ಗಣಪತಿ ಸ್ವಸ್ತಿಗದ ಈತ ಅಲ್ಪ ಆರಂಭಲ ಮಂಗಲಲ ಅಲ್ಪನ ಬರು ಒಂಜಿ ಮಂಗಲ ಬತ್ತೆ ಒಂಜಿ ಚರಣ ಅಂಡಲ ಪಣಪೇರಿ ಕರದಳು ಪರಶು ಭಾಷಾಕುಶದರೆ ಒಂದು ಪಣಪಣ ಒಂದು ಚರಣ ಅಂಡಲ ಪಂಡದ ಮುಕ್ತಾಯ ಮಲ್ಪೊಂದು ಕ್ರಮ ಮಲ್ಪುರಿ ಬೊಕ್ಕ ಕಡೆಗೆ ಅಡೆಗೆ ಬೋದು ಮುಕ್ತಾಯ ಮಲ್ಪೊಡ್ದಲ್ಲ ಯಾಕೆಲ್ಲ ಅನುಕೂಲತೆ ಅಂತ ಒಂದು ಇತ್ತೆ ಉದಾಹರಣೆಗೆ ಇವ್ರು ಏನ ಇಲ್ಲಲು ಇನ್ನಿತ್ತ ಆಂಡೆ 10 ಗಂಟೆದ ಸಮಯ ಆಡಿ ಸ್ವಲ್ಪ ಮುಕ್ತಾಯ ನಮ್ಮ ಚಿರಪರಿಚಿತ ವ್ಯಕ್ತಿ ಅಂಡ್ ಅವಲೇ ಮಂಗಲ ಮಲ್ತದೆ ಅವಲೇ ಬಣ್ಣದಿರ್ತದೆ ಅವಲೇ ವೇಷಭೂಷಣವನ್ನು ಕಳಚಿದು ಹಾಗೆಲ್ಲ ಮನಸ್ತದಲ್ಲ ವ್ಯವಸ್ಥೆ ಯಾಕಲು ಪಂಡೆರ್ರ ಮೂಲೆ ಮನಸ್ಸು ಮಂತ ಪೋಲಿ ಪಂಡದಿತ್ತೇರ್ದಾಡ ಅವಳು ಮನಸ್ಸು ಮಂತದ ಅಕಲು ಪೋಲಿ ಈಚಿಂದ ಅನಕಲ್ಲ ಯಥಾಸ್ಥ ಕೆಲವರಿಗೆ ಮನಸ್ಸು ಅಕಲೆ ಗೊಂಜಿ ಪರ್ರ ಸರ್ಬತ್ತ ಚಾನ ಕೊರಡು ಕೊರಲಿಂದ ಮಾಡಿದ ನೆಟ್ಟು ಆ ನೆಟ್ಟಲು ಇಟ್ಟು ಆಕಲೆ ಕೊರ ನಿಬಂಧನೆ ವಾಯಿಲ್ಲದಕ್ಕಲು ಎಂಚಿನ ಕೊರಿಯ ಒಂಜಿ ಪಾನಕ ಅಥವಾ ಪಂಚಗಜ್ಜೆ ದಾದ ಮಲ್ತ ಕೊರಿಯ ಚೂರ ಆಂಡಲ ತೆತ್ತೋ ನೋಡು ನಿರಾಕರಣ ಮಲ್ಪರ ಬಲ್ಲಿಂದ ನಿಯಮಾವಳಿ ಬರುತ್ತೆ ಕೆಲವರು ಪ್ರಶ್ನೆ ಅಲ್ಪ ದೇವರು ರವೀಂದ್ರ ಮಡೆ ಹಾಪುಂಡ ಇಂಚಿತ್ತಿನ ಕೆಲವೊಂದು ಪ್ರಶ್ನೆಯಲ್ಲಿ ಬರ್ರೆ ಹಲೋ ಹಲೋ ನಮಸ್ಕಾರ ಏನಣ್ಣ ನಮಸ್ಕಾರ ಪಲ್ಲೆಣ್ಣ ಏನ ಪುದರ್ಮಲ್ಲೆಣ್ಣ ಚಂದ್ರ ಬೊಮ್ಮ ಕೊಳಾಜೆ ಪಲ್ಲೆಣ್ಣ ಪಾತಿರ್ಲೆ ಚಿಕ್ಕ ಮೇಳದ ಬಗ್ಗೆ ಪಾತಿರ್ಲೆ ಅಕಲ ಬರ್ತಾ ಕನ್ನಡ ಆರೇಕೇನು ಅಂದೆ ಎಂಕ್ಲ ಮಂದ ಅರಿತ 2 ವರ್ಷ ಇಲ್ಲಡೆ ಬರಂದು ಬೊಲ್ಮದ ಬೊಲ್ಮದ ಸ್ವಲ್ಪ ಇಲ್ಲ ಕೊಳಾಜೆ 2 ವರ್ಷದ ಬರ್ತಿದ್ದೀರಿ ಈಗ ಕೈತಡನೆ ಮತ್ತೆ ಬರ್ತೇರಿ ಮಲ್ಲೊಂದು ಪುಣ್ಯ ಬರಿಯರುಂಟು ಬೊಳ್ಮಂದ್ ಬಣ್ಣ ಮುಡಿಪು ಆ ಭಾಗ ಆಡತ್ತೆ ಮುಡಿಪು ಕೊಣಾಜೆ ಗೊತ್ತಾಡಿ ಅಲ್ಪಲ ಒಂಜಿ ತಂಡ ಉಂಡು ಆ ತಂಡದಕ್ಕೆಲ್ಲ ನಿಕ್ಕಲು ಅಲ್ಪ ಕೇನೊಳಿ ದಾಯ ಎಂಕಲ ಊರು ಎಂಕಲ ಏರಿಯಾಗ ದಾಯ 10 ಜನ ನಿಕ್ಕಲು ಅಕ್ಕೆಲ್ಲ ಕೇನೊಳಿ ಪ್ರಶ್ನೆ ಮಲ್ಪೋಲಿ ಹಲೋ ಪಲ್ಲೆ ನಮಸ್ತೆ ಗೊತ್ತಾಡೆ ಅಲ್ಪ ಇತ್ತಿನ ತಂಡದ ಬರ್ಪುಜರು ಒಂದೇ ಪಂಡ ಕಂಡದ ಪುಣ್ಯ ಒಂದೇ ಪರಿಹಾರಂಡು ಅಂಚಾಯಿತ ನನಗೆ ಗೊತ್ತಿಜ್ಜಿ ಅವು ಜೋರು ಬರ್ಸ ಬತ್ತದ ನಾಡ ಅಕ್ಕೆಲ್ಲ ಸಂಕಷ್ಟ ನಿಕ್ಕಲು ಅರ್ಥ ಬಲ್ತು ನೋಡವು ಕೆಲವು ಜನ ಕಂಡದ ಬೈಲ್ಡೆ ತೋಡು ಕಡತ್ತೊಂದು ಪೂರ ವೇಷ ಮಲ್ತಂದು ಬರ್ರೆ ಕಷ್ಟತ್ತೆ ಆ ಕಾರಣಕ್ಕೂ ಬರಂದು ಉಪ್ಪರ್ಲೆ ಯಾರು ಸರಿ ಸೊಲ್ಮೇಲಣ್ಣ ಕೆಲವು ಅಂಚಿತ್ತಿನ ಕಾರಣ ಈ ಹಳ್ಳಿ ಜಾಗಲೇಡು ಒಂಜಿ ಕಡೆ ರಾತ್ರಿದ ಪೊಟ್ಟು ನಾಯಿಲು ಬೆರಿ ಬತ್ತನು ಪರ್ಯ ಇಂಚಿತ್ತಿನ ಪೂರ ಸಮಸ್ಯೆ ಪುನಗ ತೋಡು ಕಡಪರೆ ಎಪ್ಪುಡು
ಬೊಕ್ಕೊಂಜಿ ಸಾಧ ಗೊತ್ತು ಮೇರ್ ಪಣ್ಣ ಕೊಂಚ ಪರಡಾಪುಂಡು ಚಿಕ್ಕ ಮೇಳ ವೇಷ ಪಾಡ್ದು ಇನ್ನು ವೇಷ ಪಾಡ್ದು ಆ ರಾಧಾಕೃಷ್ಣನ ವೇಷ ಪಾಡ್ದು ಮದ್ದಾಲೆ ಕೈಟ್ ಬತ್ತೊಂದು ಚೆಂಡ ಕೈಟ್ ಬತ್ತೊಂದು ಭಾಗವತಿಯರ ಪುರ ಮುರಾಣಿ ಪುರ ಬೊಲ್ಲ ಬೈತೇನೆ ಬೊಲ್ಲ ಆ ಬೊಲ್ಲ ಬನ್ನಾಗಲ್ಲ ನೋಟಿಸ್ ಕೊಡ್ದಾತನ ಇಲ್ಲಡೆ ನೋಟಿಸ್ ಕೊರ್ನ ಇಲ್ಲಡೆ ಪೋಯ್ಜಿಂದಾಣ ತಪ್ಪ ಅಂಚ ಅರ್ಧ ಪೋಯ್ ಬೊಕ್ಕ 7 ಗಂಟೆ ಇರ್ದಕ್ಕ ಬರ್ಸ ಬತ್ತನ ಪೋಡೆ ಆಪುಂಡು ಅಕಲ್ಡ ಬರ್ಪುಜಿ ಬಂಡ್ರೆ ಆಪುಜಿ ಅಪ್ಪಗ ಪೋತಿನ ಒಂಜಿ ಇಂದುಲ ಉಂಡು ಸನ್ನಿವೇಶ ಅಲ್ಲ ಆ ನೀರಡು ಪುರ ಸೀರೆನ್ ಮಿತ್ತದೆರ್ತೊಂದು ಕುಂಡಿ ವೇಷದಕಲ್ನ ಗೆಜ್ಜೆ ಚಂಡೆ ಒಂದು ಇಡೀ ಅರ್ಧ ಕಾರ್ ಮುರ್ಕುದು ಪೂರ ಆತ ಬಂಗಡ್ಲ ಕೆಲವು ಚಿಕ್ಕ ಮೇಳ ಪೋನುಂಡು ಎಡ್ಡೆಡ್ಡೆ ಐತ ಚಿಕ್ಕ ಮೇಳ ಸುಮಾರು ಎಂಜಿನ ಬಂಡ ಸುಮಾರು ಚಿಕ್ಕ ಮೇಳ ಐತ ಸುಧಾರ ನೀರು ಗುಂಡ ವೈಕ್ಲ ಪೋಂಡು ದಕ್ಕೊಡೆ ಸಾಧಾರಣ 15,000 ಉಂಟು ಮದ್ದಾಲೆ ಆಲೋಚನೆ ಮಲ್ಪಡ 15,000 ಚೆಂಡೆಗುಂಡು 15,000 ಮದ್ದಾಲೆಗುಂಡು ಸಾಧಾರಣ ಚಿಕ್ಕ ಮೇಳದ ರಡ್ಡು ಮೂಜಿ ತಿಂಗಳದ ಐಕ್ಕಲ ಎಂಕಲು ದಾದ ವ್ಯವಸ್ಥೆ ಬಂತ ಬಂಡ ಈ ತಂಡದಕ್ಕಳಿಗೆ ಒಂಜಿ ವೇಳೆ ಬರ್ಸ ಬರ್ತದೆ ದಾದನ ಅನಾಹುತ ವಿಪರೀತ ದಾದ ವಿಚಾರಗಳು ಪೋಯಾರ ಆಯ್ಜಿಂದಾಣ ಏರ್ನ ಇಲ್ಲಡೆ ಏನಿಗಳು ಕಾಗಜಿ ಕೊರದು ಬರ್ಪಂದು ಬಂತಾರೆ ಅಕ್ಕಡೆ ಸೂಚನೆ ಅಲ್ಪರದೆ ಕೊರೋಡು ಒಂದು ಇನ್ನೆಂಕಲು ಬರ್ಪುಜ ಒಂಜೆ ಎಲ್ಲ ಬರ್ಪ ಸೂಚನೆಗಳು ದಾಯಪಂಡ ಇಲ್ಲಲ್ಲಿ ಕಾಪೇರ ಬರಲಿ ಇನಿ ಫೋನ್ ವ್ಯವಸ್ಥೆ ಅಲ್ಲ ಬಂಗಾಜಿ ಮೊಬೈಲ್ ಮೊಬೈಲ್ ಹಲೋ ಹಲೋ ನಮಸ್ಕಾರ ಅಣ್ಣ ಪಲ್ಲೆ ನಮಸ್ತೆ ನಾನು ಉಡುಪಿಡಿದ ಜಯಬಂಧ ಪಾತ್ಯರ್ನು ಪಾತಿಲ್ಲ ಅಣ್ಣ ಕೇನೋಡು ಮುಜ್ಜನ್ನೆಲ್ಲ ಏನು ಗೊತ್ತುಂಡೆ ಚಿಕ್ಕ ಮೇಳದ ದೇವಸ್ಥಾನ ಪುದಾರ ತಪ್ಪುಂಡು ಅಕ್ಕಲು ದೇವಸ್ಥಾನ ಪುದಾರ ಬಂಡದ ಆಯಾಯ ಊರುಡು ಬತ್ತಂದ ಎಡ್ಡೆ ಆಯ್ಕಲ ಮರ್ಯಾದೆ ಒಪ್ಪುಂಡು ಒಲ್ತನ ದೇವಸ್ಥಾನದಾಗ ಬರ್ತದೆ ಎಂಕಲ ಊರು ಬರ್ಪುನಿ ಅವು ಅಲ್ತದ ಎಂಕಲ ಚಿಕ್ಕ ಮೇಳ ಪದಾರ್ದು ಐತ ಬಗ್ಗೆ ಜಾಗಿರಿಗಿಲ್ಲ ಅವನು ಖಂಡಿಸುವರು ಬಲ್ಲಿ ಸರ್ ಐನ ಬಗ್ಗೆ ಎಂಕಲು ಚಿಂತನೆ ಮಲ್ತದಿಲ್ಲ ಓಡೆ ಮುಟ್ಟ ಮುಲ್ಪ ಎಂಕಲ ಅಂತ ನಿಯಂತ್ರಣಕ್ಕೆ ಬರ್ತೊಂದುಂಡು ಸ್ವಲ್ಪ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಬಂಡ ಉಡುಪಿಲ ಸೇರ್ದು ಉಡುಪಿ ಭಾಗದ ಕೆಲವು ತಂಡದಕ್ಕಳು ಇಂಚಿನ ಮಾತು ಒಂಚೂರು ಅತಿರೇಕ ಮಲ್ತೊಂದುಲ್ಲೇರಿ ಒಂಜಿ ಊರ್ದ ದೇವಸ್ಥಾನದ ಪುದಾರ ಬಂಡದು ಓಲಾ ಚಿಕ್ಕ ಮೇಳ ಮಲ್ತೊಂದು ಸಂಗ್ರಹ ಮಲ್ಪರ ಕೆಲಸ ಮಲ್ತೊಂದುಲ್ಲೇರಿ ಎಂಕುಲು ಆಯ್ನಾತ ನಿಯಂತ್ರಣ ಮಲ್ತೊಂದುಲ್ಲ ಬೊಕ್ಕ ಬಡಗು ಆ ಬಡಗು ತಿಟ್ಟದು ಮನ್ಪ ಉಡುಪಿದಂಚಿಗೆ ಬಡಗು ತಿಟ್ಟದು ಯಕ್ಷಗಾನ ಅಕ್ಕಲು ಕುಡ್ಲಗಳ ಬರ್ತದೆ ಮುಲ್ಪ ಇಲ್ಲಿ ಪೋಂದುಲ್ಲೇರಿ ಎಂಕಲ್ಲ ಒಕ್ಕೂಟೋಗಾಕಲು ಸೇರಂದೆ ಅಂಚ ಮಾತ ಆವೊಂದುಂಡು ಐಕಲ ನಿಯಂತ್ರಣ ಪಾಡುನಂಚಿನ ವ್ಯವಸ್ಥೆನ ಮಲ್ತೊಂದುಲ್ಲ ಆ ದೇವಸ್ಥಾನದಕ್ಕೂ ಆಯಾ ದೇವಸ್ಥಾನದ ಭಕ್ತರಿ ಒಲ್ಪ ವಾಯ ಪ್ರದೇಶದ ಉಳ್ಳೇರ ಅಡೆ ಮಾತ್ರ ಪೋಂಡ ಎಡ್ಡೆ ಬೇತ ಕಡೆ ಬರ್ತಂದ್ರೆ ಪ್ರಶ್ನೆ ಮಾಡೋಲಿ ನಿಖಿಲ ಊರ್ದ ದೇವಸ್ಥಾನ ಉಂಡತ್ತೆ ಅಡೆ ಪೋಲಿ ಅದಕ್ಕ ನಮಕ್ ದೇವಸ್ಥಾನದ ಬಗ್ಗೆ ಗೌರವ ಬರ್ಪುಡು ಎಂಕಲ ಊರ್ದ ಮೇಳ ಪುದಾರ್ದ ಮೇಳ ಅಂತ ಬರ ಗೌರವ ದಿಕ್ಕುಡು ಒಂದು ಓಲಾ ಬತ್ತದ ಎಂಕಲ ಬರ್ತದೆ ಎಂಕಲ ಆ ಊರು ಗೈದ ಚಿಕ್ಕ ಮೇಳ ಬರ್ತಂದಲ್ಲ ಎನ್ನಗ ಎಂಕಲ ಅನಿಸಾವ ಎಂಕಲ ಪ್ರಶ್ನೆ ಮಾಡೋಣ ಉಂಟು ಚಿಕ್ಕ ಮೇಳದ ಅಲ್ತು ಇದೆ ಮುಟ್ಟ ಬತ್ತ ಸಂಪಾದನೆ ಮಲ್ಪನ ದಾದ ಉಂಟು ಅಂಚಿನ ಅಗತ್ಯ ದಾದ ಉಂಟು ನಿಖಲು ಪ್ರಶ್ನೆ ಮಾಡ್ಲಾಕಿಲ್ಲ ತೊಂದರೆ ಜಿ ಪ್ರಶ್ನೆ ಮಾಡೋಣ ನಿಖುಲು ಏಪ ಜಾಗೃತಿ ಅಪರ ಚಿಕ್ಕ ಮೇಳ ಸುವ್ಯವಸ್ಥಿತವಾದ ನಡಪುಡು ನಿಖಲು ಜನ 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 ನಿಖಲು ಇಲ್ಲದಕ್ಕಲು ಐನ ಬಗ್ಗೆ ಭಕ್ತಿ ಗೌರವ ಶ್ರದ್ಧೆ ತರಗಲು ನಿಖಲು ಪ್ರಶ್ನೆ ಮಾಡಲಿ ಅನಪೇಕ್ಷಿತ ಲೆಕ್ಕ ನಿಖಲು ತೂವನೋಡು ಸಮಾಜ ಜಾಗೃತಿ ಅವಡು ನಿಖಲು ಬಂಡ ಈರಿಂದತ್ತು ಇಡೀ ಸಮಾಜ ಜಾಗೃತಿ ಅವಡು ಆ ಮೂಲಕ ಮುಲ್ಪದ ಬರ್ತದೆ ಮೂಲೆಯನ್ನ ಚಿಕ್ಕ ಮೇಳ ಅಂತ ಬಂಡದ ಸರಿಯತ್ತವು ಸರಿ ಆಯ್ತು ಎಂಕ್ಲೆಲ್ಲ ಇದೆ ಕೆಲವು ವಿಷಯ ಡೊನೇಷನ್ ಬರ್ತೀನಿ ಹೊಲ್ತೊಲ್ತು ಎಂಕಲೆ ಸಮ್ಮತ ಹೋಗಿ ಎಂಕಲ ದೊಡ್ಡ ಊರದ ಎಂಕಲ ಕೊರ್ಪುನಾಥ ಎಂಕಲ ಊಡ ಆಚೆಲ್ಲ ದೇವಸ್ಥಾನ ಉಡುಪ ದೇವಸ್ಥಾನ ಉಡುಪುಂಡು ಶಾಲೆಗೆ ಉಂಡು ಅಂಚನೆ ದಾನ ಧರ್ಮ ಮಲ್ಪನಾಗಲೇ ಉಂಡು ಮನಸ್ಕೊಂಡು ಅಂದ್ರೆ ಈ ಟೈಪ್ ಮಲ್ಪನ ನಿಜ ಹೊತ್ತಪ್ಪ ನೀರು ಅಕಾಡೆಮಿದ ಒಂದು ಅಧ್ಯಕ್ಷ ಅದು ಅವೇ ನೀರು ಖಂಡಿಸುವವರು ಬಂದ್ಬಿಡಿ ನಾನು ಮತ್ತೆ ಈ ರೀತಿ ಒಂದು ದಾದ ಮಲ್ಪುಡಿಗೆ ಏನ್ ಮಾಡ್ಬೇಕು ಪರಿಹಾರ ಒಂಜಿ ವೇಳೆ ಅಂಚಿನ ತಂಡ ಬತ್ತನಾದ ಅಕ್ಕಲ ಲೆಟರ್ ದೆತ್ತೊಲ್ನೆ ನೇರವಾದ ಸ್ಥಳೀಯ ಪೊಲೀಸ್ ಸ್ಟೇಷನ್ಗೆ ತೆರಿಪಲೆ ಮಾಹಿತಿ ಕೊರ್ಲೆ ಪೊಲೀಸ್ ಸ್ಟೇಷನ್ ಇಂಚ ಪರ ಊರ್ದಕ್ಕಲು ಮತ್ತು 3 ಇಂಚ ಮತ್ತೊಂದುಲ್ಲೇರಿ ನೆಕ್ಕೊಂದು ಒಕ್ಕೂಟ ರಚನೆ ಆತಂದ್ರೆ ಒಕ್ಕೂಟದಕ್ಕಲ ನೆಕ್ ಅನುಮೋದನೆ ಇಜ್ಜಿ ಒಂದು ಕಾನೂನು ಬಾಹಿರವಾದ ಒವ್ವಾ ಊರ್ದಕ್ಕಲು ಮತ್ತು 3 ಚಿಕ್ಕ ಮೇಳ ಮಲ್ತೊಂದುಲ್ಲೇರಿ ನೆತ್ತ ಬಗ್ಗೆ ಕ್ರಮ ದೆತ್ತೊಲ್ಲೆಂದು ಮಲ್ಲೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಎಸ್ ಪಿ ನೆಕ್ಕಿ ಎಸ್ ಅನ್ ಬಂತೇರಿ ಅಂಚಿನ ಕಂಪ್ಲೇಂಟ್ ಬರ್ತದಾನ ಆಕ್ಷನ್ ದೆತ್ತೋರು ಬಂದು ಬಂತೇರಿ ಅಂಚೆ ಅದು ಸ್ಥಳೀಯ ಪೊಲೀಸ್ ಸ್ಟೇಷನ್ ಒಂಜಿ ತೆರಿಪೋಣ ವ್ಯವಸ್ಥೆ ಮಲ್ತಾರ್ದಾನ ಪೂರ ಸರಿ ಆಗ್ಬೋದು ನಮಸ್ತೆ ಸರಿ ಅಣ್ಣ ಸೊಲ್ಮೇಲು ಮೇರ್ ಪಣ್ಣನೆ ಪಾತೆರ ಮುರಡಿಂಜಿ ಬತ್ತನು ಒಕ್ಕೂಟ ಬತ್ತನು ದೇವೇರು ಉಡುಪಿದ ಕಲಾವಿದರು ಬಡಗುದ ಅಂಚಿದಾನೆ ಏರಿಯಾ ಮುಲ್ತ ರೂಮು ಮಂಗಳದೇವಿ ಎಂಕುಲೈಕ್ ಡೈರೆಕ್ಟ್ ಬಂಡ ಆಪುಜಿ ಮಂಗಳದೇವಿಗೆ ವ್ಯಾಪ್ತಿ ಪ್ರದೇಶ ಅಡೆಗೆ ಕೊರ್ನಂಚಿನ ಚಿಕ್ಕ ಮೇಳ ಉಂಡು ಆಪುಜಿ ಅಂಚ ಆಪುಜಿ ಬಂಡೇರ ಅಕ್ಕಲು ಪೋತಿರಂದೆ ಅಂದ ಎಂಕಲೆ ಗೊತ್ತೇಜಿ ತೆಗಡೊಂಜಿ ಪೊಂಜವಾರು ಪಂಡೇರತೆ ಅಮ್ಮ ಮಾರಿಗುಡಿ ತಲ್ಪ ಬೈಚಿ ಅವಳು ಒಂದಿನ ತುನ ಬಡಗುದ ಅಕ್ಕಲು ಪೋಂದುಲ್ಲೆ
ಅಕುಲು ದಾದಾತನ ಮನೆ ನಾನು ಉಂದತ್ ಪನ್ಬಿನಿ ಎಂಕ್ ಬಡಗುಲ ಪ್ರೀತಿ ಎನ್ನ ಅಮ್ಮೆರ್ಲ ಆಟದಾರಿ ಬಡಗುಲ ಪ್ರೀತಿಯೇ ನಂಗೆ ತೆಂಕುಲ ಪ್ರೀತಿ ಆಂಡ ಅವು ಬಂದು ಬಡಗುದಕಲು ನಾಲಿಲ್ಲಡೆ ಅಧ್ಯಕ್ಷರು ಬಂದಾಗ ಕಡೆ ಬೇತ ಜನ ಸ್ಲ್ಯಾಬ್ ಇಲ್ಲಡೆ ಮಾತ್ರ ಎದುರದ ನಾಲಿಲ್ಲಡೆ ಮಾತ್ರ ಮಲ್ತೊಂದು ಅಕಲು ಪೋದ ಆಪುಂಡು ಅವು ನಿಜವಾದ ತಪ್ಪ ಒಂದು ಇನ್ನು ತೆಂಕುದ ಈಮೆ ತಗಲೆ ತಿರ್ಗಾಟಕ್ಕೆ ಭಾರಿ ಭಂಗ ಆಗ್ತದೆ ಯಾಕಂದ್ರೆ ಈ ಮೊಬೈಲ್ದ ವಿಷಯ ಪಾತಾರೆ ಸೂಚನೆ ಕೊರ್ರೆ ಮೊಬೈಲ್ ಉಂಡು ಅಂಡ್ ಇನ್ನು ಮೊಬೈಲ್ ಒಡೆ ಮುಟ್ಟದಂಡೆ ಏಸಡೆ ಮೊಬೈಲ್ ಪಾತ್ರ ಚಿತ್ತಿನ ಪರಿಸ್ಥಿತಿ ಮತ್ತು ಕೃಷ್ಣನ ರಾಮನ ವೇಷ ಬಾಡ್ನಕಲು ಮೊಬೈಲ್ ಪಾತ್ರನ ಸರಿಯ ಅವೆಲ್ಲ ನಿಯಮಾವಳಿ ಪಾಡ್ದೆಂಕಲು ಇವ್ರು ಗಮನಿಸದಿಪ್ಪರೆ ವಾಕ್ಕಾರಗಳ ವೇಷ ಪಾಡ್ದು ವೇಷ ದೆಪ್ಪುಣನೆ ಮುಟ್ಟ ಅಥವಾ ಭಾಗವತೇರಿ ಹಿಮ್ಮೇಳದಗಳು ಏರ್ಲ ಮೊಬೈಲ್ ಉಪಯೋಗ ಮಲ್ಪರೆ ಬಲ್ಲಿ ಹೂವಿತ್ತಂದನ ಬೊಕ್ಕ ಅಂಚಂದ ತಂಡೋಡು ಒರಿಯಾಡ ಒಂಜಿ ಮೊಬೈಲ್ ಬೋಡು ಸಹಾಯಕಡ ಬೋಡು ಸಹಾಯಕಡ ಫೋನ್ ಬೋಡು ಫೋನ್ ಮಲ್ತ ಕೇಳಬೇರು ಕೆಲವು ಇಲ್ಲದಕ್ಕಳು ನಿಗಳು ಓಲ್ಲಾರು ಬತ್ತಾರ ಮತ್ತೊಂದು ಉಲ್ಲಾರ ಓಲ್ಪೋಲ್ಲಾರ ಮಾಹಿತಿಗೆ ಬೋಡದು ಆ ಸಹಾಯಕಡ ಮಾತ್ರ ಮೊಬೈಲ್ ಉಪಯೋಗ ಮಲ್ಪಡು ಬಾಕಿದಳು ಮೊಬೈಲ್ ಉಪಯೋಗ ಮಲ್ಪರ ಬಲ್ಲಿನೆಗಳು ನಿಬಂಧನೆ ಮಾಡದ ಒಂತೆ ಪಾಲನೆ ಆದಿಪ್ಪೆರ್ಲಾರು ಆ ಒಂದು ಇಪ್ಪೆರ್ಲೇ ಯಾರು ಅಯ್ಯೋ ದುಂಬದ ದಿನ ಹೊರನೆ ಒಂಜಿ ರಾತ್ರಿ ಬಲ್ಯದಲ್ಲೇ ಹಾಕನಲ್ಲ. ಹಲೋ ನಮಸ್ಕಾರ. ನಮಸ್ಕಾರ ಪಲ್ಯಣ್ಣ ಸರ್ ನಮ್ಮಕ್ಕೆ ಆಮೆ ಸೂತಗ ಮತ್ತು ಉಪ್ಪುನಾಗ ಬರೋಳಿ ಸರ್ ಅವು ನಿಕ್ಕಲೆಗೆ ಬಿಟ್ಟು ನಾವು ನಿಕ್ಕಲು ಬರೋಡೊಂದು ಬಂಡಾರದಾನ ಬರ್ಪೇರಿ ಬರೋಚಿಂದ ಬಂಡಾರದಾನ ಬರ್ಪಿಜೇರಿ ಬರ್ಪುನ ಸರಿ ಹತ್ತಿ ಆಮೆ ಸೂತಕ ಬಂಡ ನಮ್ಮೊಂಜಿ ನಂಬಿಕೆ ದೇವೇರು ಬರ್ಪೇರಿ ಅಚ್ಚಂತ ದೇವೇರು ಬಂದಾಗ ನಮಕ್ಕೆ ಈತ ಉದಾಹರಣೆಗೆ ಈರ್ನ ಇಲ್ಲದ ಎದುರು ಒಂಜಿ ಚಾವಡಿಪುಂಡು ನಿಕ್ಕಲೈಟ್ ಭಾಗವಹಿಸ ಒಂದೆ ದೂರೋಡು ಉಂತೊಂದು ತೂದು ಈಗ ಚಿಕ್ಕ ಮೇಳದಕ್ಕಲು ಅಲ್ಪ ಭತ್ತದ ಪ್ರದರ್ಶನ ಮಲ್ತು ಪೋಡನ್ನು ಭಂಡಾರದಾನ ಇಕ್ಕ ತಯಾರಿಪೇರಿ ಚಾವಡಿ ಇಡ್ಬಿನಿ ಹೊರತು ಸೂತಕ ಇತ್ತನ ಇಲ್ಲಡೆ ಲೆಪ್ಪುಣವು ಆತ ಸರಿ ಹತ್ತೆ ಸರಿ ಹತ್ತತೆ ಹೌದು ಸರ್ ಸರಿ ಅಣ್ಣ ನಮಸ್ಕಾರ. ಕಾರ್ಯಕ್ರಮದ ಅಕೇರಿದಂಚು ಬರೋದಲ್ಲ ನಿಖಲೆಗೆ ಪ್ರಶ್ನೆ ಪಾಡ್ರತ್ತೆ ನನ್ನ ನಾಯನತ್ತು ಬೇಗ ಲೆಪ್ಪು ಕರ್ಲೆ 53 52 36 ಅಲ್ಪ 10 ನೆಕ್ ಲೆಪ್ಪು ಕರ್ಲೆ ನಿಖಲ ವಿಚಾರನ ಪಟ್ಟೊಲ್ಲೆ ಇತ್ತೆ ಪ್ರಸಂಗ ಬಹುಶಃ ಚಿಕ್ಕಮೇಳ ಈಕೊಂಜಿ ಚೌಕಟ್ಟು ದಿವಡ ಹಾಕೊಂಡು ವೇಷ ಒಂಜೆ ರೆಡ್ಡು ನಾತೆ ರಾಮನ ಕಥೆನ ಕೃಷ್ಣನ ಕಥೆನ ಐತ ಉಲೈಡೆ ತಿರ್ಕೊಂಡು ಬೇತೆ ಕತೆ ಮಲ್ಪರ ಅವಕಾಶಗಳು ಉಂಟದ ಮಲ್ಪೊಲಿ ಕತೆಗಳು ಕತೆ ಊರ ಮಲ್ಪೊಲಿ ಅವು ಎಂಚು ಇಪ್ಪುಡು ಬಂಡ ಸಂಭಾಷಣೆ ಒಂಜಿ ಪುರುಷ ಪಾತ್ರಲ ಒಂಜಿ ಸ್ತ್ರೀ ಪಾತ್ರಲ ಅವು ಕಂಡಡಿ ಬಡಿದೆ ಆದಿಪ್ಪು ಅಪ್ಪೆಮಗೆ ಆದಿಪ್ಪು ತಂಗಡಿ ಪಲೆ ಆದಿಪ್ಪು ಆ ಕಥಾವಸ್ತುಡು ಕಡೆಕೊಂಜಿ ಸಂದೇಶ ತಿಕ್ಕೊಡು ಜನಗಳಿಗೆ ಒಂಜಿ ಆಯಿಲ್ಲ ಕಡೆಗೆಲ್ಲ ಒಂಜಿ ಸಂದೇಶ ತಿಕ್ಕೊಡು ನಮ್ಮ ಮೂಲ ಉದ್ದೇಶನವೇ ನಮ್ಮ ಧರ್ಮ ಪ್ರಸರಣಗೂ ಒಂದು ಪೂರಕವಾದಿಪ್ಪು ನಡೆದಾದ್ರ ಒಂಜಿ ಸಂದೇಶ ತಿಕ್ಕೊಡು ತಂಗಡಿ ಪಲೆ ಅವು ಸಂಭಾಷಣೆ ಯಕ್ಷಗಾನ ಬೇತೆ ಬೇತೆ ಸನ್ನಿವೇಶಗಳು ಇಲ್ಲ ರೆಡ್ ಪಾತ್ರನೇ ನಿರ್ವಹಣೆ ಮಲ್ಪುಣಂಚಿನ ಅಂಚಿನ ಸಂಭಾಷಣದ ಸನ್ನಿವೇಶ ಉಂಟು ಐನ ಆಯೋಜನೆ ಮಲ್ತದೆ ಕಡೆ ಕೊಂಚ ಸಂದೇಶ ಕುರಿತು ಪೋಪುಣಿ ಯಾಬಟ್ಟೆ ಕೆಲವು ಅನಿವಾರ್ಯ ಸ್ಥಿತಿ ಆಪು ಜೋನ್ಬಿನ ರಾಮ ಪರಶುರಾಮನಂಜೆ ವಾಗ್ವಾದ ಪರೆ ಅವು ಅಂಚಿತ್ತಿನ ಪ್ರಯತ್ನ ಸ್ತ್ರೀ ಪಾತ್ರ ಪುರುಷ ಪಾತ್ರ ರೆಡ್ಡೆ ಇಪ್ಪುಡುತ್ತೆ ಅವಳು ಸ್ತ್ರೀ ಪಾತ್ರ ಅದೇ ಇಪ್ಪುಡು ಪುರುಷ ಪಾತ್ರ ಅದೇ ಇಪ್ಪುಡು ನನ್ನ ಐತೆ ಈ ಒಕ್ಕೂಟದ ನಿರೆಲ್ಡು ಆ ರೀತಿದ ಬದಲಾವಣೆ ಕಂಡು ಯೋಚನೆ ಮತ್ತೊಂದಲ್ಲ ಒಂಜಾತ ಪ್ರಯತ್ನ ನಿಕಳ ಮುಜ್ಜಂಟಲ್ಲ ಇಂಕೇನು ಕೊಡ್ತು ಅಂತ ಬದಲಾವಣೆ ಬಂಡ ಹೆಚ್ಚಿನ ಮಲ್ಪಲ್ಲಿ ಅಂತ ಬದಲಾವಣೆ ಇಂಕಲ ಪ್ರಮುಖವಾದ ಬದಲಾವಣೆ ಎಂಚಿನ ಬಂಡ ಈ ಚಿಕ್ಕ ಮೇಳ ಪನ್ಪುಣವು ವೃತ್ತಿಪರ ಕಲಾವಿದರಿಗೆ ಮೀಸಲಾದಿಪ್ಪೋಡು ಪನ್ಪುಣ ಒಂಜಿ ಅಂತಲ್ಲ ಆಶಯ ಕೆಲವು ತೊಡಕಲು ಇಲ್ಲ ಕೆಲವು ಹವ್ಯಾಸಿಲು ಬಂಡ ದಾಲಾ ಗೊತ್ತಿಜ್ಜ ಅನೇಕ ಕಡೆ ಆರಂಭಡಿ ಬಂತೇನೆ ಇಲ್ಲಿ ದಾಲಾ ತಿಳುವಳಿಕೆ ಐನ ಬಗ್ಗೆ ಗೊತ್ತಿಜ್ಜಂದೆ ಹವ್ಯಾಸ ಅದ ವೃತ್ತಿನ ಬೇತಿಪ್ಪಿದ ಅದನ್ನ ಒಂಜಿ ವೃತ್ತಿ ಮಲ್ತದಿಪ್ಪಿ ಬಯ್ಯನ ಪೋಯಿ ಬಾರೆ ಒಂಜಿ 5:30 ಗಂಟೆ 10 ಗಂಟೆ ಹುಟ್ಟತ್ತ ಒಂಜಿ 1,000 ರೂಪಾಯಿ ಸಂಪಾದನೆ ಮಲ್ಪರ ಹಾಪುಂಡು ಪಂಡದಿ ಮನಸ್ಸು ಮಲ್ತದು ಇಂಚ ಬತ್ತದು ವೇಷ ಮಲ್ತದು ಇಂದನೆ ನೆಟ್ಟು ಪಾಲ್ಪಡೆದು ನೆಕ್ಕೊಂಜಿ ಅಪಖ್ಯಾತಿ ಕೊಣಪಣ ಕೆಲಸ ಅವನುಂಡು ಅವು ಕಾಲಕ್ರಮೇಣ ನಿಯಂತ್ರಣಕ್ಕೆ ಬರ್ಪುಡು ಎಂಚ ಬಂಡ ವೃತ್ತಿ ಎಂಕುಲು ದಾದ ಮಲ್ತಗೊಂಡ ಈ ಚಿಕ್ಕ ಮೇಳ ಮಲ್ಪುಡೆ ವೃತ್ತಿಪರ ಮೇಳುಡು ಉಳ್ಳೇದು ಬಂದ್ಬಿಡಕ್ಕೆ ಆ ಮೇಳದ ಯಜಮಾನನ ಶಿಫಾರಸು ಪತ್ರಗಳು ಬೋಡುದು ಮಂತೈಕಳು ಆ ಶಿಫಾರಸು ಪತ್ರ ಇತ್ತಂದಾನ ನಿಜ ಕಲಾವಿದೆಂದೇ ಆಪುಡೆ ವೃತ್ತಿಪರ ಕಲಾವಿದೆಂದೇ ಈ ಕಲಾವಿದನ ಆಯ್ಕೆ ಮಲ್ತಿರ್ಬೇಕ ಎಂಕುಲು ದೇವಸ್ಥಾನಕ್ಕೂ ಪಣಪ ಆಕಲು ಒಲ್ಪರ್ದು ಪಿದಾಡ್ರೆ ಒಂಜಿ ಸಿದ್ಧತೆ ಮಲ್ತೊಂದುಲ್ಲೇರ ಆ ದೇವಸ್ಥಾನಕ್ಕೂ ಈ ಪತ್ರ ಕೊರ್ಪ ಮುಕ್ಕಳು ವೃತ್ತಿಪರ ಕಲಾವಿದರಿ ಮುಕ್ಕಳಿಗೆ ಅವಕಾಶ ಮಲ್ತು ಕೊರಳಿ ಇಂದು ಬಂದು ದೇವಸ್ಥಾನಗಳಿಗೆ ತಿರುಪವ ಪರಸ್ಪರ ಹೊಂದಾಣಿಕೆ ಪೋಪ ಒಂಜಿ ವೇಳೆ ಹೊಂದಾಣಿಕೆ ತತ್ತದ ವ್ಯತ್ಯಾಸದಾಲ ಮಲ್ತಿರದಾನ ಕಲಾವಿದರ ಕಲಾ ತಂಡದ ವ್ಯತ್ಯಾಸ ಅಣ್ಣ ತಕ್ಷಣ ಇಂಕೂಲು ದೇವಸ್ಥಾನ ತೆರಪವ ನಿಕಲು ಚಿಕ್ಕ ಮೇಳ ಕೊಡ್ತಾನೆ ಫಿರ್ ವಾಪಸ್ ತಿತ್ತೋಲ್ನಿ ಅದು ಬಂಡದ ಅಕ್ಕಲಿಗಳ ಮಾಹಿತಿ ಕೊರಪ ಇಜ್ಜಿ ಸ್ಥಳೀಯ ಪೊಲೀಸ್ ಸ್ಟೇಷನ್ ಅಕ್ಕಲಿಗೆ ಮಾಹಿತಿ ಕೊರಪ ಅಕ್ಕಲ ಐನ ಬಗ್ಗೆ ಒಂಜಿ ಆಕ್ಷನ್ ದಿತ್ತೋನ್ ಮೇರಿ ಸಮಾಜಗಳು ಬಣ್ಪ ಸಮಾಜ ಸಂಘಟನೆ ಉಂಡು
ಅಪಚಾರ ವಂದನೆ ತುವಂದಂಚಿನ ಸಂಘಟನೆಗಳ ಎಂಕುಲು ಸೂಚನೆ ಕೊರಪ ಅಂದ್ರೆ ಇಂಚೆಂಚ ಒಂದು ಇಂಕಲ ಊರುಡು ಇಂಚೆಂಚ ಬತ್ತೊಂದು ಇನ್ನು ಒಂದು ಉಂತಲೆ ತಿರುಗಾಟ ಮನ್ಪಂದೆ ಕೊಡು ಪೊರ್ತು ಅಂತ ಜೊತೆ ಕೇಂದ್ರ ಬಿಡುವೆ ಇತ್ತ ಒಕ್ಕೂಟ ಮಲ್ತಟ ಖಾಲಿ ನಿಬಂಧನೆ ಪಾಡ್ಲೇ ಒಂದು ಇತ್ತ ಕಲಾವಿದರಿಗೆ ದಾದಾಂಡಲ ಹೆಚ್ಚು ಕಡಿಮೆ ಅನ್ನೊಂದಲ್ಲ ಐತ ಜವಾಬ್ದಾರಿ ಎಲ್ಲ ಒಕ್ಕೂಟಕೊಂಡು ಇತ್ತೆ ಅಕಲ ಭದ್ರತೆಗೆ ಜೀವನ ಭದ್ರತೆಗೆ ಬೋಡಾದು ಎಲ್ಲೇ ದಾದಾಂಡಲ ಹೆಚ್ಚು ಕಡಿಮೆ ಐದು ದಾದ ವ್ಯವಸ್ಥೆ ಉಂಟು ಒಂದು ಕಡೆ ಪಟ್ಲದಾರ ಪ್ರಯತ್ನ ಮಲ್ತಿದ್ದೇವೆ ವಿಮಾ ಸೌಕರ್ಯ ಎಂಕುಲು ಒಂದು ಕಿಂಚಿತ್ ಆಯ್ನಂಜಿ ಎಂಕುಲನ ಐನ ಆಶಯ ಒಂದೇ ಈ ಚಿಕ್ಕಬೇಳದ ಎನ್ನ ವೈಯಕ್ತಿಕವಾದ ಆಶಯ ಐತೇನೆ ಅಕಲ ಸಂಪಾದನೆದ ಒಂಜಿ ತಂಡ ಒಂಜಿ ದಿನದ ಸಂಪಾದನೆಯನ್ನು ಒಕ್ಕೂಟದ ಒಂಜಿ ನಿಗದಿತ ಕ್ಷೇಮ ನಿಧಿಯ ವೈಕ ಒಂಜಿ ಪುದಾರಡಿ ಆ ನಿಧಿನ ದೀಪುನೆ ಆಯ್ನ ಪಕ್ಕ ಪರಸ್ಪರ ಚರ್ಚೆ ಮಾಡ್ತದೆ ಕುಲೆ ಬಂದಿರು ತಂಡದ ಕುಲೆ ಎಂಗಳು 5,000 ರೂಪಾಯಿ ಕೊರಪ ವರ್ಷದ 5,000 ರೂಪಾಯಿ ಕೊರಪ ಅವು ನಿಧಿ ಆದಿತ್ಯ ಮುಟ್ಟ 2 ಲಕ್ಷ ಮುಟ್ಟ ಆಡಿ ಮುರಾಣಿ ಒಂಜಿ 2 ಜನ ಕಲಾವಿದರವರಿ ವೇಷಧಾರಿಗೆ ಬುಕ್ಕುರಿ ಮದ್ದಳವಾದಕ್ಕಾಗಿ ಬೈಕಡ್ ಬೂರ್ದು ಪೆಟ್ಟಾದಿತ್ತು ಅಪ್ಪ ಎಂಗಳು ಒಂಜಿ ನಿಧಿ ಕೊರಿಯ ನಡೆದು ಸಾಂತ್ವನ ನಿಧಿಯಿಂದ ಮಲ್ಲತ್ತು ಎಂಗಳಿಗೆ ಲಕ್ಷಾಡ್ಲ ಕೊರ್ಪುಣಾತ ನಮ್ಮ ಹೆಚ್ಚಿ ಅದೇ ಹೆಚ್ಚಿ ನನ್ನ ಭವಿಷ್ಯತ್ತು ಮಲ್ಲ ಒಂಜಿ ಮೊತ್ತ ಅನುದಾನ ಜಾಸ್ತಿ ಕೊರಲಿ ಇತ್ತಂಜಿ ನಿಗದಿತ ಎಂಗಳು ಒಂಜಿ ಮೊತ್ತ ಆ 2 ಜನ ಕಲಾವಿದರಿಗಳ ಆ ಸಂದರ್ಭ ಆರಂಭದ ಹಂತರು ಬೊಕ್ಕ ಬೇತೆ ಸಂಘ ಸಂಸ್ಥೆಲು ಕೂರು ಇತ್ತ ಪಟ್ಲ ಸತೀಶ್ ಶೆಟ್ರೇನ ನಡೆದು ತಿಕ್ಕು ಅವು ಪೂರ ಬೊಕ್ಕದ ಸುರುಟು ಆಯ್ದ ತಕ್ಷಣ ಎಂಗಳು ಬರೋ 2 ಜನಕ್ಕೂ ಈ ಸರ್ತಿ ಕೊರಿಯ ನಿಧಿ ಉಂಡು ಎಂಗಳು ಒಂಜಿ 2 ಲಕ್ಷ ಮುಟ್ಟ ಆ ಒಂದು ಉಂಡು ಇರ್ದಲ್ಲ ಪಂಡ್ರೆ ವ್ಯಾಪಾರ ವಿಶೇಷವಾದ ಕೋಶಾಧಿಕಾರಿಗಳು ಇರದ ಕೋಶ ಬಲಮಲ್ಪನ ಬಗ್ಗೆ ಇದಕ್ಕೆ ಈ ಚಿಕ್ಕಮೇಳದ ಒಕ್ಕೂಟಕ್ಕೆ ನಿಜವಾದ ಎಂಕ್ಲು ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಒಂಜಿ ಆಫೀಸ್ ಅಂತ ಮಾಡೋದು ಮಲ್ಪೊಡು ನಡೆದು ಮಾತೆರ್ಲ ಪಂಡೇರು ಅಂಚಾದ ಎಂಕ್ಲು ಇದಕ್ಕೆ ಒಂಜಿ ಕೇಂದ್ರ ಸ್ಥಾನ ಪಂಡದು BC ರೋಡ್ ಉಂಡು ಅಂಚೆ ಅದು BC ರೋಡ್ ಇಪ್ಪುನಕ ಆ BC ರೋಡ್ ಉಂಡೆ ನಾವು ಎಂಕ್ಲು ಮಾತ ಮೀಟಿಂಗ್ ದಿದ್ದ ಒಂಜಿ ಕುಡ್ಲಡ್ಲ ಕೆಲವು ಸರ್ತಿ ಒಂಜಿ 2 ಸರ್ತಿ ಮೀಟಿಂಗ್ ದಿತ್ತ ಐದಕ್ಕೆ BC ರೋಡ್ ಸ್ಪರ್ಶಕಲಾ ಮಂದಿರಡ್ ಅಂಚೆನೆ BC ರೋಡ್ ಎಂಕಲ್ ಆಫೀಸರ್ ಇಂಚ ಪುರ ಅಲ್ಪ ಪುರ ಕೆಲವು ಮೀಟಿಂಗ್ ದಿದ್ದು ಚಿಕ್ಕಮೇಳದ ಬಗ್ಗೆ ಎಂಕ್ಲೊಂಜಿ ಪರಸ್ಪರ ಒಂಜಿ ಚರ್ಚೆ ಮಲ್ಪನ ಜಿತ್ತನ ಅವಕಾಶ ಎಂಕ್ಲೆಗ್ ಪುರ ಅಲ್ಪ ತಿಕ್ಕದನು ಗಣಪತಿ ರೆಂಡದಲ್ಲ ಚುಟುಕಾದ ದಾದಪಂಡ ಇನಿ ಚಿಕ್ಕಮೇಳ ಪ್ರತಿ ಒಂಜಿ ಇಲ್ಲಡೆ ಚಿಕ್ಕಮೇಳ ಬಂದು ಯಾನ್ ಈ ಒಂಜಿ ವಾಹಿನಿದ ಮೂಲಕ ಆಪನಂದುಲ್ಲ ಪ್ರತಿ ಚಿಕ್ಕಮೇಳ ತಂಡಡ್ಲ ಒಂಜಿ ಜಾಗೃತಿಕತೆ ಮೂಡಿಸದು ಪೊರ್ಲುಡು ಆ ಪ್ರತಿ ಒಂಜಿ ಇಲ್ಲಡ್ಲ ಚಿಕ್ಕಮೇಳದ ಒಂಜಿ ಹೆಂಚಿನ ಒಂಜಿ ಒಂದು ಕೊರ್ಪೆರ ಪ್ರದರ್ಶನ ಕೊರ್ಪೆರ ಕೊರಡೊಂದು ಈ ವಾಹಿನಿ ಮುಖಾಂತರ ಬಂದು ಅಂಚೆನೆ ಪ್ರತಿ ಒಂಜಿ ಚಿಕ್ಕಮೇಳ ಲೆಪ್ಪೋನ ಇಲ್ಲದಕ್ಕುಲ್ಲ ಒಂಜಿ ಭಯ ಭಕ್ತಿಡು ಬನ್ನಗಾಕಲೇನ ಒಂಜಿ ಪೊರ್ಲುಡು ಸ್ವಾಗತ ಮಲ್ಪೊಡು ದಯಪಂಡ ಕೆಲವೊಂಜಿ ಇಲ್ಲಡು ಬರ್ಚಿ ಬರ್ಚಿ ಅಂಚಪುರ ಪಂತಿನಲ ಕೇಂಜಿನ ಉಂಡು ಅದಕ್ಕೋಸ್ಕರ ಭಯಭಕ್ತಿ ಅಕುಲ್ಲ ಒಂಜಿ ಸ್ವೀಕಾರ ಮಂತು ಪ್ರತಿ ಒಂಜಿ ಇಲ್ಲದಕ್ಕುಲ್ಲ ಒಂಜಿ ಚಿಕ್ಕ ಮೇಳಾಗ ಪಂಪಿನ ಮರ್ಯಾದೆ ಕೊರಡು ಬಂದು ಈ ಮೂಲಕ ನಿಗಲ ಖಂಡಿತ ಆಗಪ್ಪ ನಡೆದುಂಬು ಈ ಲೇಸಿನ ಮುಗಿಪು ನಡೆದು ನಮ್ಮ ಅತೆ ಚಿಕ್ಕ ಮೇಳ ವಿಶೇಷವಾದ ನಮ್ಮ ಯಕ್ಷಗಾನ ಪರಂಪರೆನ ಕುಡಲಾತ ದುಂಬು ಕನ್ವಂಚಿತ್ತಿನ ಪ್ರಯತ್ನ ಏನಾವೊಂದನ್ನ ಅವು ಕುಡಲಾತ ಅವಡು ಪಂಪಿನ ಪಾತೆರನ್ನು ಪನ್ನೊಂದು 3 ಜನ ಬಿನ್ನೆರೆಗಳ ನಿಕಲ ಮಾತೆರ ಪರವಾದ ನಮ್ಮಟ್ಟಿದ್ದು ಇಡೀ ಕೂಟದ ಪರವಾದ ಸೊಲ್ಮೇಲೆ ಸಂದಾದ ತುಯಿನ ಲೆಪ್ಪುಕರ ಮಾತೆರೆಗಳ ಒಂಜೇ ಪಾತ್ರೆ ಸೊಲ್ಮೇಲೆ ಪನ್ನೊಂದು ಇನಿ ತೆಗೆದಾಗ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.